ಮಗು ಮೀನು ದಾಲತ್ತಿಗೆ ಬೋಟ್ರು ಮೀನು ದಾಲದ ಅಂತಿನದ ಮೂಲ ಬತ್ತು ಕೈ ಮುಗಿದು ಅಂಕ ಮೀನು ಎಡ್ಡೆ ಬೂರ್ನಂದ ಏನು ಅನ್ನ ಹಂತಾರ ಪಡಕೋರು ಆರನ ಬೋಟ್ಗೂ ಮಾಂಜಿ ಅಂಜಲ್ ಮತ್ತು ಬರಾಬರಿ ಬೋಟಿಗೆ ಒಂದೇ ದಿನಟಾರಿಗೆ ಎತ್ತೋ ಲಕ್ಷದ ಮೀನು ಆತನಿಗೆ ಸಿಮೆಂಟೆಡ್ ಒಂಜಿ ಗಣಪತಿನ ಮೂರ್ತಿ ಮಲ್ತೀರ ಪೀಠ ಮಲ್ತದೆ ಪೀಠದ ಮಿತ್ತು ಗಣಪತಿನ ಮೂರ್ತಿ ಮಲ್ತೇರು ಬಯ್ಯಾಗ ಸಂಬಳ ಕೊಡ್ರಿಗೆ ಅಂಕಲ್ ನಮ್ಮೆಲ್ಲ ಕೇಶವಪ್ಪಗೆಲ್ಲ ಪೋನಕ ಮೂರ್ತಿ ಉಂಟು ಯಕ್ಷಗಾನಕ್ಕೆ ಪೂರ್ಣದಂಡ ಬಡ್ಡಾಪೇರು ಜೋಕುಲು ಬರುವೇರು ಎಂತ ಮಾಡಿದೆ ಅವು ತಪ್ಪು ಯಕ್ಷಗಾನ ಕಲ್ತಿನ ಜೋಕುಲು ಯಾಪಲ ಪೀರಬುರುಚಿ ಈ ಕನ್ನಡಡು ಮೊಗಲ SLC ಮುಟ್ಟ ಮುಟ್ಟ ಏನು ಯಾಕೆ ಕನ್ನಡಡು ಕನ್ನಡದ ಟೀಚರ್ ಕೊಡೋದು ಅದೇ ಈಗ ಕಾರಣ ಯಕ್ಷಗಾನ ಅಂತೆ ಅಂಡ ಒಂದು ಪೂತಕೋಲನು ಪಸೊಂದು ಆ ಕಾಲೋಡು ಸುರುಕು ಪೋತಿನಾರು ಈರೆ ಅತೆ ಅಜ್ಜರ ತಾಯಿ ಇಂಕಲ್ ನೀರು ಬಾಯ್ತು ಆ ತಾಯಿ ಆ ತಾಯಿ ಬೆಳವಣಿಗೆ ಅನ್ನೋದು ಭಾರಿ ಒಂದು ಖುಷಿ ಅವೇ ಒಂದು ಸಂತೋಷ ಬೊಕ್ಕದ ಮಾತೆರೆಗಿಲ ಸೊಲ್ಮೇಲೆ ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ಯಾನ ನಿಕ್ಲೇನ ಲೆಸೊಂದು ಬೈದೆ ಉಡುಪಿದು ಒಂಚೂರು ದೂರ ನಿಗಲು ಮಲ್ಪೆ ಪನ್ಪೆನ ಜಾಗಕ್ಕೆ ಬತ್ತಾಡ ಅಲ್ಪರ್ದು ಉತ್ತರ ದಿಕ್ಕಿಗೆ 2 ಕಿಲೋಮೀಟರ್ಗೆ ಬಂದಾಗ ನಮಕ್ ಶ್ರೀ ಗಜಾನನ ಯಕ್ಷಗಾನ ಕಲಾ ಸಂಘ ತೊಟ್ಟಂ ಬಡನೀಡಿಯೂರು ಪನ್ಪಿನ ಒಂಜಿ ಯಕ್ಷಗಾನ ಕಲಾ ಸಂಘ ತೋರಿಸಿಕೊಡು ಕೇವಲ ಯಕ್ಷಗಾನ ಕಲಾ ಸಂಘದ ಬಗ್ಗೆ ಇಟ್ಟು ಯಾನಿ ಪಾತೆರೆಗೆ ಬೈದಜಿ ಈ ಒಂಜಿ ಯಕ್ಷಗಾನ ಕಲಾ ಸಂಘ ಉಪ್ಪುನ ಒಟ್ಟುಗೆ ಗಣಪತಿ ದೇವರನ ಒಂಜಿ ಉದ್ಭವಾತಿನ ಕಾರಣಿಕದ ಒಂಜಿ ಕತೆಲ ಉಂಡು ಆ ಒಂಜಿ ಕತೆನ ತೆರೆಯೊಂಡ್ರೆಗೆ ಯಾನಿ ಈ ಒಂಜಿ ಜಾಗೆಗೆ ಬೈದೆ ಈ ಒಂಜಿ ಪೊರ್ಲುದ ಕತೆನ ಪಂಡ್ರೆಗ್ ನಮನ ಒಟ್ಟುಗು ಶ್ರೀ ಗಜಾನನ ಯಕ್ಷಗಾನ ಕಲಾ ಸಂಘದ ಗೌರವಾಧ್ಯಕ್ಷರಾಯನೆಂಚಿತಿನ ಟಿ ಬೋಜಪ್ಪ ಸಾಲಿಯನ್ ಎಂಕಲ್ನೊಟ್ಟುಗುಲ್ಲೇರು ಆರು ಈ ಒಂಜಿ ಜಾಗೆದ ಬಗ್ಗೆ ಇಟ್ಟು ಒಂಜಾತು ಪಾತೆರೆಗುಲ್ಲೇರು ಬಲೆ ಎಸ್ ನಮಸ್ತೆ ಇತ್ತೆ ಎಂಕಲ್ನೊಟ್ಟುಗು ಶ್ರೀ ಗಜಾನನ ಯಕ್ಷಗಾನ ಕಲಾ ಸಂಘದ ಗೌರವಾಧ್ಯಕ್ಷರಾಯನಂಚಿತ್ತಿನ ಟಿ ಬೋಜಪ್ಪ ಸಾಲೇನುಡಿರು ನಮಸ್ತೆ ಪಲ್ಲೆ ಪಂಡ ಈ ಒಂಜಿ ಯಕ್ಷಗಾನ ಕಲಾ ಸಂಘ ಒವ್ವು ವರ್ಷೋಡು ಸ್ಥಾಪನೆ ಅಂಡ್ ಅಡ್ಬಕ ಸ್ಥಾಪನೆ ಅವನಾಗ ಸ್ಥಾಪಕ ಸದಸ್ಯರಾದುಪ್ಪಡು ಸ್ಥಾಪಕ ಅಧ್ಯಕ್ಷರಾದುಪ್ಪಡು ಏರ್ಯಾರು ಮಾತ ಇತ್ತೇರು ಪನ್ಪಿನ ಇತ್ತ ಬಗ್ಗೆ ಒಂಜಿ ಮಾಹಿತಿ ಸ್ಥಾಪನೆ ಎಂಕಲ್ನ 1958 ಪುದರ್ದಿದ್ದು ಸ್ಥಾಪನೆ ಆತೀನಿ ಅಂಡ್ ಅಬಡ್ ದುಂಬು ಆಜು ವರ್ಷ ಎಂಕಲ್ ಕಲ್ಪನಾ ಮತ ಕಲ್ತದ್ದು ತಾಳ ಮೊದಲೇ ಒಂದು ಮತ ಮಲ್ತುತ್ತ ವೆಂಕಟಯ್ಯ ಭಾಗವತ ಎಂಕಲ್ ತಾಳ ಅಭ್ಯಾಸ ಮತ ಮಲ್ತದ್ದು ಮೊದಲೇ ಚೆಂಡೆ ಮತ್ತು ಅಭ್ಯಾಸ ಮಲ್ತದ್ದು ತಾಳ ಮೊದಲೇ ಮತ ಮಲ್ತುತ್ತ ಅಂಡ ಅಪ್ಪಾಗ ಕೈಟೇ ಖರ್ಚು ಮಲ್ತದ್ದು ಮಲ್ತುತ್ತೆ ಇಪ್ಪ ಸಂಘ ಪುದರ್ ಪ್ರೆಸಿಡೆಂಟ್ ದಾಲೆತ್ತಿಜಿ ಆಜು ವರ್ಷ ಅಂಚೆ ನಡತ್ತು ಬೊಕ್ಕ 52 ಮನೆ ಇಸ್ವೀಡು ಶಾಲೆಗೆ ಒಂದು ಹೆಡ್ ಮಾಸ್ಟರ್ ಮಾಬಲ್ ಸೆಟ್ರ್ ಅಂತ ಬರ್ತಾರೆ ಆರು ನಿಗಲೆ ಶಾಲೆ ಜಾಗ ಬೋರ್ಡ್ ನಂಡು ಏನು ಕೊರಪ ಶಾಲೆಡು ಶಾಲೆಡು ಮಲ್ಪುಲೆ ನಿಗಲ್ ಅಂದ್ಕೊಂಡು ಬಂಡು ಅಪ್ಪಾಗ ಶಾಲೆಡು ಸ್ಥಾಪನೆ ಮಲ್ತೀನಿ ಸಂಘ ಸ್ಥಾಪನೆ ಗಜಾನನ ಯಕ್ಷಗಾನ ಕಲಾ ಸಂಘ ತೊಟ್ಟಂ ಅಂತ ಬಡನಾಡಿಯವರು ಒಂದು ಬಂದು ಪುದರ್ದಿದ್ದು ಸ್ಥಾಪನೆ ಮಲ್ತೀನಿ ಅಪ್ಪಾಗ ಎಂಕಲ್ನ ಗುರುಕುಲ ವೆಂಕಟಯ್ಯ ಭಾಗವತ ಕಲ್ದಿನಗಲು 4 ಜನ ಬೆಳ್ಕಳೆದಾಗಲು ಪತ್ತು ಸೇರಿ ಇರೋದಾಗ ಎಂಕುಲ್ ಕಲ್ಪನಾ ಇತ್ತಿನಗಲು ಒಂಜಿ ಅಪ್ಪು ಸಾಲಿಯನ್ ಬೂದ ಸಾಲಿಯನ್ ಕಿಟ್ಟ ಬೆಳ್ಚಾಡ ಚಂದು ಬೆಳ್ಚಾಡ ಟಿ ಅಂಗರ ಟಿ ಬೋಜಪ್ಪ ಸಾಲಿಯನ್ 6 ಜನ ಮಾತ್ರ ಸುರುಟು ಕಲ್ತೊಂತೀನಿ ಅವ್ರು ಬೇಕು ಅಗುಲ್ 4 ಜನ ಸೇರಿ ಅಗುಲ್ 4 ಜನ ಸೇರಿದು 10 ಜನ ಅಗುಲ್ 4 ಜನ ಗೋಪಾಲ ಕೃಷ್ಣ ಬಾದ್ಯರು ಕೃಷ್ಣ ಶೆಟ್ರು ಬೊಕ್ಕ ವಾಸ್ತವಾಚಾರ್ಯ ಬೊಕ್ಕ ತೌಡ ಬೆಳ್ಚಾಡ 14 ಜನ 10 ಜನ ಅದಕ್ಕೆ ಸಹಕಾರಿಲಾದ ಕೇಶವ ಪೈಗಳು ರಾಮನಾಥ್ ಪೈಗಳು ಸರಾಫ್ ರಾಮಚಂದ್ರ ರಾವ್ ಬೊಕ್ಕ ಕಿಟ್ಟಾಚಾರ್ಯ ಬೊಕ್ಕ ಮಾಂಡು ಸೀನಣ್ಣ ಈ ಜನಕ್ಕುಲೆಂಕಲ್ಲಿ ಸಪೋರ್ಟ್ ಆದ ಇತ್ತೇರು ಅವು ತಾಳ ಮೊದಲೇ ಮತ್ತೆ ಮಲ್ತು ವರ್ಷ ವಾರ ಗಣಪತಿನ ಪೂಜೆ ಫೋಟೋ ತೀದು ಪೂಜೆ ಮಲ್ತದ್ದು ತಾಳ ಮೊದಲೇ ಮಲ್ತು ಅಪ್ಪಾಗ ಊರ್ದಾಗಲು ಮತ್ತೆ ಸೇರು ಹೋಗ್ತಾರೆ ತಾಳ ಮೊದಲಿಗೆ ತೂವೇರಿಗೆ ಪ್ರತಿ ವಾರ ಎಲ್ಲ ಎಂಕಲ್ ತಾಳ ಮೊದಲೇ ಮಲ್ತು ಹೋಗ್ತಾರೆ ಒಂಜಿ ವಾರದವೇನು ತುರುತ ದಿನನೇ ಪಾತ್ರ ಪರಿಚಯ ಮಲ್ತದ್ದು ಬರ್ಪಿ ಹೊರಗೆ ಅವನು ಅಡ್ಜಸ್ಟ್ ಮಲ್ತು ಹೋಗ್ತಾರೆ ಅಪ್ಪ ಬೊಕ್ಕ ಒಂಜಿ ಆ ವರ್ಷ ಒಂಜಿ ದಾಂಟನಾಗ ಆ ಮಾಸ್ಟರ್ ಬಂಡರು ಎಂಕಲಿಗೆ ಮಸ್ತ್ ಜನ ಮತ್ತೆ ಸೇರುವೇರು ಮೂರ್ದಾಗಲ್ ಮಾತ ಅಂದು ಸೇರುವೇರು ಐಕದ್ದು ಎಂಕ್ ಒಂಥರ ರಿಸ್ಕ್ ತೋಜುಂಡು ಐಕದ್ದು ಮೂಲು ಕೊರ್ರೆ ಅನಾನುಕೂಲ ಆಪುಣಿ ಎಂಕಂದು ಅಂದು ಐಕ್ ಎಂಕ ನಮ್ಮ ಬಂಡೇರು ಸೂಪರ್ ಬೆಲ್ಚಾಟ್ರಿ
ಅವು ನನ್ನ ಅಜ್ಜತ್ತಿನ ಎನ್ನ ಇಲ್ಲಗೆ ಬರಡಿ ಇಲ್ಲಗೆ ಕೊಣಪ್ಪೇನೆ ಇಲ್ಲಡೆ ಶುರು ಮಾಡ್ತಾರೆ ಇಲ್ಲಡೆ ಮಲ್ಪ ಸುರುಟೆ ಇಲ್ಲಡೆ ಇರ್ತೀನಿ ಇಲ್ಲ ನಾ ಏನ ಇಲ್ಲಡೆ ಬರಲ್ಲ ಅಪ್ಪ ನಾ ಇಲ್ಲಿ ಮಲ್ಲ ಇಲ್ಲ ಆಗುತ್ತಿರಲ್ಲ ಯಾವ ಮಸ್ತ್ ಜಾಗತ್ತೆ ಅವ್ರು ಹೋದು ಅವಳು ಎಂಕನ ಸಂಘ ನಡ್ತುಂಟು ಅವಲ್ಲ ಪ್ರತಿ ವಾರಲ್ಲ ಶನಿವಾರದಲ್ಲಿ ತಾಳಮದ್ಲೆ ಮತ್ತು ಗಣಪತಿನ ಫೋಟೋ ತೀದು ಶನಿವಾರದಲ್ಲಿ ಅಂದೆ ಗಣಪತಿ ಪೂಜೆದ ಪದ್ಯ ಪಂಡದು ಅವಳಕ್ಕ ಮಲ್ತು ಈ ಯಕ್ಷಗಾನದ ಹವ್ಯಾಸನೆಗಳಿಗೆ ಎಂಚ ಶುರುವಾಡು ಶುರುವಾಯಿನ ಎಂಚಂದ್ ಮಂಡ ಎಂಕಲು ಮಾರಿಗೆ ಒಕ್ಕ ನೆಕ್ ಶಿವರಾತ್ರಿಗೆ ನೆಕ್ ಮತ್ತು ದಿನ ರಾತ್ರಿ ಇದ್ರೆ ಬಿಡುತ್ತಾ ಅದಕ್ಕೆ ಎಂಕಲು ಅರ್ಥ ಸಹಿತ ಪುಸ್ತಕ ಅದು ಮಾಡಿರ್ತಾರೆ ಅವು ಅವನ್ನ ಎಂಕಲು ಎಂಕಲ್ನ ಬಾವಿರು ಕಿಟ್ಟ ಬೆಳ್ತಾಡ ಬೊಕ್ಕ ಯಾನ್ ಎಂಕಲ್ನ ಅಣ್ಣರು ಅಂಗರ ಎಂಕುಲು ಒರಿ ಪದ್ಯ ಓದ್ ಮಾಡ್ತೀನಿ ಒರಿ ಇರುವರೆ ಎಂಕಲು ಅರ್ಥ ಓದ್ ಮಾಡ್ತೀನಿ ಕಲ್ದಿನ ಹೊತ್ತು ಪುಸ್ತಕ ಕೊಡ್ತೀನಿ ಓದ್ ಮಾಡ್ತೀನಿ ಇಂಚ ಮಲ್ತು ಅಂತ ಅವು ವೆಂಕಟೇಶ ಬಾಬು ಗೊತ್ತಿರ ಅವು ತಾದಿಡು ಪೋನ್ತಾರೆ ಪೋಪಿನಾರು ಅವನ್ನ ಅಂದೆ ಕೇಂಡ್ಯಾರು ಮದ್ದನ ಬರ್ತದೆ ಎಂಕಲ್ ನಮ್ಮೆರಡೆ ಕೇಂಡ್ಯಾರು ನಿಗಲಿ ಜೋಕಲಿ ಉಮೇದುಂಡು ಕಲ್ಪುನಂಡೆ ಏನು ಕಲ್ಪವೆ ಅಂದೆ ಪಂಡರು ಆಯ್ಕೆ ಎಂಕಲ್ ನಮ್ಮೆರು ಯಕ್ಷಗಾನ ಮತ್ತು ಭಾರಿ ಉಮೇದ್ದಾರ ಆಯ್ಕೆ ಅವು ಕಲ್ಪಲೆ ಬಂದಾರಿಗೆ ಸಂಬಳ ಫಿಕ್ಸ್ ಮಾಡ್ತದೆ ಎಂಕಲ್ ಕಲ್ಪವ್ರೆ ಪಂಡರು ಇಲ್ಲಗೆ ಬತ್ತು ಕಲ್ಪೊಂದಿ ಅಂದೆ ಅಪ್ಪಗ ನಿಗೆ ಸುರು ಕೇತ್ ಜನ ಕಲ್ತೊಂದಿತ್ತ ಸುರು ಕಾಜೆ ಜನ ಇರೆಕಡೆ ಪಂಡರತೆ ಆರು ಜನ ಅವು ಪಕ್ಕ 4 ಜನ ಸೇರಿದ್ರೆ 10 ಜನ ಪಕ್ಕ ಸಪೋರ್ಟ್ ಆದತ್ತಿನಾಗಲಿ ಕೇಶವ ಬೈಗಳು ಪಕ್ಕ ರಾಮನಾಥ್ ಬೈಗಳು ಸರಾಫ್ ರಾಮಚಂದ್ರರಾವು ಮಾಡುಸಿನಣ್ಣ ಕೃಷ್ಣಯಾಚಾರ್ಯ ಅಲ್ಲಿ ಸಪೋರ್ಟ್ ಆದ ಎಂಕಲೆ ಒಟ್ಟು ತಾಳಮದ್ದು ಹೇಳ್ಬೋದು ಭಾಗವಹಿಸೋದಿರ್ತಾರೆ ಒರ್ಲು ನಡೆದು ಅಂತಾರೆ ಅಪಗದ ಟೈಮಿಗೆ ದುಡ್ಡುಗು ಮಾತ್ರ ಮಸ್ತ್ ಕಷ್ಟ ಇತ್ತನತೆ ಅಪಗನಿಗಲು ತಾಳಮದ್ದಲಿಗೆ ಬೋಡೇನ ದುಡ್ಡು ಎಂಚ ದುಡ್ಡುಗು ಮಂಡ ಅಪಗ ಮುಟ್ಟಂಕಲು ಖರ್ಚಿನ ನಮ್ಮ ಸ್ವಂತ ಖರ್ಚಿಡೆ ಮಲ್ತಂತೆ ಅವಳು ಬೇಕಂಕಲು ಮೆಂಬರ್ ನಗಲು 4 ಆಣದಲ್ಲಿ ಕೊಡು ಕೊರಡು ತಿಂಗಳಿಗೂ ಮಲ್ತಂತ 25 ಪೈಸಾ ಅವು ಮಲ್ತಂತ ಐಟ್ ಮಲ್ತಂತ ಬೊಕ್ಕ ದಾನಣ್ಣದ ಮಂಡ ಎಂಕಲ್ ಇಲ್ಲಡು ಪನಕರ ಬೊಕ್ಕ ಟೈಲರ್ ಮುತ್ತಪ್ಪೇರು ಬೊಕ್ಕ MP ಕೋಟೆ ಅನ್ನೋದು ಮಂಡ ಅಗಲು 2 ಜನ ಅರ್ಥಧಾರಿ ನಗಲು ಎಂಕಲ್ ಒಟ್ಟು ಬರ್ತಾರೆ ಸೇರುಂಡೇರು ಅಗಲ ಮುಟ್ಟು ಎಂಕಲ ತಾಳ ಮೊದಲೇ ಮತ್ತು ಮಲ್ತಾಳೆ ಅಪ್ಪಗ ದಾನಣ್ಣದ ಮಂಡ ಎಂಕಲ ಅಣ್ಣೇರು ಶಾಲೆ ಎಜುಕೇಷನ್ BSc ಮಲ್ತದು ರಾಜ್ಯ ಇಲ್ಲಡತ್ತಾರೆ ಇಲ್ಲಡತ್ತಿನದಾಗ ಜೋಕಲೆ 4 ಜನಕ್ಕೂ ಯಕ್ಷಗಾನದ ಪ್ರಾಕ್ಟೀಸ್ ಮಾಡ್ತಾರೆ ಶುರು ಮಾಡ್ತಾರೆ ಆಯ್ತು ಒಂಜಿ ಜನ ಬಿಟ್ಟಲ ಸಾಲಿ ಅನ್ನಿ ಬೊಕ್ಕೊಂಜಿ ಸುಂದರ ಅನ್ಬಂಡು ಬೊಕ್ಕೊಂಜಿ ಜನ ಮೆಗ್ಗೆ ಗೋಪಾಲ ಸಾಲಿ ಅಂದ್ಬಿಟ್ಟು ಬೊಕ್ಕೊಂಜಿ ಟಿ ಗೋಪಾಲ್ ಅಂದ್ಬಂಡು 4 ಜನಕ್ಕೂ ತಾಳದ ಅಭ್ಯಾಸ ಶುರು ಮಾಡ್ತಾರೆ ತಾಳದ ಅಭ್ಯಾಸ ಶುರು ಮಾಡ್ತದೆ ಒಂದು 2 ತಾಳ ಅವನಾಗ ಅರೆಗೆ ಯಕ್ಷಗಾನ ನೆಟ್ LIC ಕಾಲ್ ಬರ್ತದೆ ಕೆಲಸ ಹೋಗುವ ಪೋರ್ ಸೇರಿಯರು ಅಪ್ಪಾಗ ಮೂಲ ಕಲ್ಪವನಗಲಿ ಅದಾಗ ಎಂಕಲ್ನ ಸಂಘದ ಸ್ಥಾಪಕ ಅಧ್ಯಕ್ಷರು ಕೇಶವ ಪೈಗಲೆ ಅವು ಎಕಡೆ ಪಂಡಿತ್ ಕಿಟ್ಟ ಬೆಳ್ತಾಡ್ರು ಕೋಶಾಧಿಕಾರಿ ಬೊಕ್ಕ ಗೋಪಾಲಕೃಷ್ಣ ಬಾದ್ಯರು ಉಪಕಾರ್ಯದರ್ಶಿ ಎಂಕಲ್ನ ಟಿ ಅಂಗರ ಕಾರ್ಯದರ್ಶಿ ಕಿಟ್ಟ ಬೆಳ್ತಾಡ್ರು ಕೋಶಾಧಿಕಾರಿ ಅದು ಇಂಚ ನಡ್ತೊಂದು ಅಪ್ಪ ಆ ಕೇಶವ ಪೈಗಲ ಅಧ್ಯಕ್ಷರದಾನ್ ಮಂಡ್ಯದ ಮಂಡ ಅವು ಆಗಲ್ಲ ವಿದ್ಯಾಭ್ಯಾಸ ಉಂಟವನು ಕೊಡ್ತಿ ಚಾಯವನು ಬೊಟ್ಟು ಈ ಕಾಲ ಇಲ್ಲ ಆಚೆ ಕಲ್ದಿನ ಈ ಕಲ್ಪಲ್ಲ ಮಾಡ್ಯಾರ ಆಯ್ತು ಆ ಒಂದು ಮಾಡಿದ್ರೆ ಏನು ಕಲ್ಪ ಶುರು ಮಾಡ್ತಾರೆ ಏನು ಕಲ್ಪ ಶುರು ಮಾಡ್ತಾರೆ ಈ 4 ಜನಕ್ಕೂ ತಾಳ ಕಲ್ಪಯ ಬೊಕ್ಕ ಪದ್ಯದ ಕಲ್ಪಯ ಬೊಕ್ಕ ಅರ್ಥದ ಕಲ್ಪಯ ಬರೆದು ಕೊಡ್ತು ಮತ್ತು ಬೊಕ್ಕ ಚೆಂಡೆ ಮೊದಲೆಲ್ಲ ಅಂಥದ್ದು ಅಭ್ಯಾಸ ಹೆಂಗೆ ಗೊತ್ತುತ್ತೇನೆ ಪಂಡುಗೋರಿಗೆ ಅವಾಗಲೇ ಅಭ್ಯಾಸ ಏನದಾಗ ಕೇಶವ ಪೈಗಳು ಬಂಡರು ಎಂಕಲ್ ನಿಗಲು ಕಲ್ಪದ್ದು ಅಭ್ಯಾಸ ಮಾಡ್ತಾ ಈ ಜನನು ಅವು ಊರು ಗೊತ್ತಾವಡುತ್ತೆ ಜೋಕು ಕಲ್ದಿನವು ಅಂದಾಯ್ಕ ಅದು ಪೂತಕೋಲ್ ಮಲ್ಪುಗ ಪೂತಕೋಲ್ ಮಲ್ತು ಊರು ತಿರುಗ ಪೂತಕೋಲ್ ಉಂದೆ ಆ ಉದ್ದ ಮಲ್ಲೆ ಪೂತಕೋಲ್ ಹೋಗ್ತದೆ ಅದ 4 ಪೂತಕೋಲ್ 4 ಜನ ಕಲ್ದಿನಾಗಲ್ಲ 4 ಜನಕ್ಕೂ ಪೂತಕೋಲ್ ಕೊಡ್ದು 4 ಜನ ತವಲ ಸೆಟ್ ಮಲ್ತದ್ದು ಪೂತಕೋಲು ತಿರುಗಿ ಊರಿಗೂ ಎಂಕಲ್ಲ ಊರುಡು ಗುಜ್ಜರ್ಬೆಟ್ಟು ಬಲ್ಕಡೆ ಬೊಕ್ಕ ಮಲ್ಪೆ ಮಾತು ತಿರುಗಿದ ಇಟ್ಟೊಂಟ ಕಾಸು ಒಟ್ಟಾಣೆಗಳು ಸಂಭಾವನೆ ಅವು ಸಂಭಾವನೆ ಬತ್ತಿನಮೇ
ಸಂಘಕ್ಕೂ ಮೂಲ ಬಂಡವಾಳ ಅದು ಅಂಚ ಒಂಜಿ ಬಂಡವಾಳದ ರೂಪವಾದ ಕಾಸು ಅವು ಏರ್ಲ ಸಂಬಳ ಅಂತ ಗೆತ್ತೊಂಡು ಎಂಕಲ್ ಐಟಾದ ಅವು ಪೂರ ಸಂಘಗೆ ಸಂಘಗೆ ಏನಿರ್ತದಲ್ಲ ಮೂಲ ಬಂಡವಾಳ ಅವೇ ಸಂಘ ಅವಡು ಬೊಕ್ಕ ಇಂಚೆನ ನಡತನು ಅವಡು ಬೊಕ್ಕ ಅವಳು ಬೊಕ್ಕ ಆಟ ಮಲ್ಪೊಡು ನಡ 25ನೇ ಇಸ್ವಿಡು ತಾಳಮದ್ದಲೆ ಆ ಒಂದೇ ಇತ್ತು ತಾಳ ಮೊದಲ ನಡತೊಂದೇ ಉಂಡಕಲ್ಲ ಶನಿವಾರ ಅಂದು ಆಟ ಮಲ್ಪೊಡು ಆಟ ಮಲ್ಪೊಡು ಅಂಡ ಎಂಕಲಿಗೆ ಮೇಳದ ಪೂರ ಗೊತ್ತುಂಡು ಎಂಕಲೆ ಅಂಡ ನಲ್ಪರೆ ಗೊತ್ತುಜಿ ಹೆಜ್ಜೆ ಗೊತ್ತುಜಿ ಐಕಾದ ಹೆಜ್ಜೆಗೆ ನೀಲಪ್ಪ ಮಾಸ್ಟರ್ ಮಾಡಿದ್ರು ಬ್ರಹ್ಮವರದ ರಂಗ್ಲೆತ್ತದು ಅರಡ ಹೆಜ್ಜೆದ ಕ್ಲಾಸನಿಗೆ ತೊಂದು ಎಂಕಲು ಆಟ ಮಲ್ತ ಅಂದು ಯಕ್ಷಗಾನ ಆಟ ಮಲ್ಪನಗ ಎಂಕಲಿಗೆ ಮೇರೆ ದೊಡ್ಡಾಯಿ ಗಾಣಿಗ ಬೊಕ್ಕ ಸದಾನಂದ ಜತ್ತನು ಪುಟ್ಟಾಯಿ ಜತ್ತನು ಬೊಕ್ಕ ರಾಮ್ ಪೂಜಾರಿ ಮತ್ತು ಎಂಕಲಿಗೆ ಸೇರಿಯರು ಅಗಲಿಗೆಲ್ಲ ಒಂದು ವೇಷ ಮಾತ್ರ ಕೊಡ್ತು ಅಗಳೆಲ್ಲ ವೇಷ ಮಲ್ಪದು ಎಂಕಲು ಸುಧನ್ವ ಕಾಳಗ ಬೊಕ್ಕ ನಾಗಕನ್ನಿಕ ರಡ್ಡು ಪ್ರಸಂಗನು ಮಲ್ತಾರ ಒಂದು 8 ವರ್ಷ ಆಯ್ತು ನಿಗರ ಗಜಾನನ ಯಕ್ಷಗಾನ ಕಲಾ ಸಂಘ ಶುರುವಾದ 8 ವರ್ಷ ಬೊಕ್ಕ ನಿಗಲ 25ನೇ ಇಸ್ವಿಡು 52 ಸ್ಥಾಪನೆ ಅಂದು 25 7 ವರ್ಷ ಒಂದು 7 ವರ್ಷ ಅನಗನಿಗೆ ಯಕ್ಷಗಾನ ಎಲ್ಲ ಮಲ್ತಾರ ತಾಳಮದ್ದಲೆ ಪೋದು ಯಕ್ಷಗಾನ ಆಟ ಮಲ್ತಾರ ಆಟೋಡು ಮಸ್ತ್ ಜನ ಸೇರಿದ್ರು ಎಡ್ಡೆ ಆತಂಡು ಮಾಡಿದ್ರು ಬರ್ತಂಡು ಬೊಕ್ಕ ರಡ್ ಆಟ ತೂಯಿನಾಗಲು ಒಂಜಿ ರಡ್ಡು ವೀಳ್ಯ ಕೊಡ್ತಲ್ಲ ಎಂಕಲ್ಟ ಆಟ ಮಲ್ಪಯ್ಯ ಆ ವರ್ಷ ಮೂಜಿ ಆಟ ಮಲ್ತು ಯಾನೇ ಅಧ್ಯಕ್ಷ ಆದಿತ್ತಿನ ಗುರುಲಯಾನೇ ಅಧ್ಯಕ್ಷ ಅಂದೆ ಅಂಚ ನಡತೊಂದು ಅವಡು ಬೊಕ್ಕ ಚಿಕ್ಕ ಮೇಳ ಮಲ್ಪೊಡು ನಾಡು ಚಿಕ್ಕ ಮೇಳ ನವರಾತ್ರಿ ಟೈಮ್ಗಳು ಚಿಕ್ಕ ಮೇಳ ತಿರುಗಾಟ ಮಲ್ಪುಗ ನಾನು ಅವು ಚಿಕ್ಕ ಮೇಳ ತಿರುಗಾಟಕ್ಕೂ ಎಂಕಲ್ನ ಜೋಕಲೆ ಉಳ್ಳೇರು ಸಾಧಾರಣ ಜಾತನ ವೇಷ ಮಲ್ತೇರು ಮಲ್ತೇರು ಮೊಗಲೊಟ್ಟು ಕಲ್ತಿನ ವೇಷ ಗೋಪಾಲ ಮಲ್ತೇರು ಮತ್ತೆ ವೇಷ ಮಲ್ತೇರು ಮಸ್ತ್ ಊರಿಗೂ ತಿರುಗಿ ತೊಟ್ಟಂದ ಮಾತ್ರ ಹತ್ತು ಮಸ್ತ್ ಊರು ತಿರುಗದು ಐಟ್ಲ ಎಂಕಲೆ ದೊಡ್ಡ ಕಲಿಚಾರ ರಂಗೋಗು ದೊಡ್ಡದ ಒಂದು ವ್ಯವಸ್ಥೆ ಅಂದ್ ಮಂಡಕಲೆ ಪೂತಕೋಲು ಚಿಕ್ಕ ಮೇಳ ಆಟ ನೆಟ್ಟಾದ ಎಂಕಲೆ ಸಿಕ್ಕಿದ್ದೀನಿ ಒಕ್ಕ ಅಂಚನೆ ನಡತೊಂದು ಆ ಸಮಯಡು ಎಂಕಲ್ನ ಚಟುವಟಿಕೆ ತೂಯಿನ ಅವು ಕೃಷ್ಣದಾಸ್ ಭಟ್ರು ಅಂತ ಮಾಡಿದು ಆರು ನಿಗಲೆ ಸಂಘ ಜಾಗ ಇಜ್ಜತ್ತ ಇಲ್ಲಾಡ ಮತ್ತೊಂದು ಒಪ್ಪನ ಹತ್ರ ಐಕ್ ನಿಗಲೆ ಸಂಘಕ್ಕೂ ಜಾಗ ಏನು ಕೊರ್ಪೆ ಎಂದು ಮಾಡಿದು ಅದನ್ನ 23 ಸೆನ್ಸ್ ಜಾಗನ ಸಂಘದ ಆಡಿತ ಜಾಗನ 6 ಎಂಕಡೆ ಬುರ್ದು ಕೊರಿಯ ಇಲ್ಲಡೆ ಅವತ್ತು ಅವು ಅಪ್ಪಗ ಅವೇನು ಗೆತ್ತೊಂಡಂಕಲ್ ಐಟ್ ಒಂಜಿ ಮಡ್ಲದ ಮಾಡು ಮಲ್ತದ ಸುರುಕು ಐಟ್ ಚಾಯರ್ದು ಗಣಪತಿನ ಫೋಟೋ ದೀಪ ವಾರ ಅಲ್ಲ ಪೂಜೆ ಮಲ್ಪರಿಸ ಮಲ್ತ ಐಟ್ ಅಲ್ಲ ಸುರು ಪೂಜೆ ಮಲ್ಪರಿ ಶುರು ಮಲ್ತೀರ ಬೇರೆ ವಿಠಲ್ ಸಾಲಿ ಪೂಜೆದ ಭಟ್ರು ಅವು ನಡತೊಂದಿತ್ತದು ಬೊಕ್ಕದ ನೆನ ಮಂಡ ಎಲ್ಪನೇ ಇಸ್ಬಿಡು ಅವು ಮಾಡ್ಬಿಡ್ತಿ ಎಂಕಲಿಗೆ ಎಂಕಲು ಒಂಜಿ ಒಡಿಲ್ದ ಮಾಡು ಮಲ್ಪಗ ಏನು ಮಾಡಿದು ಒಡಿಲ್ದ ಮಾಡು ಮಲ್ತಾನೆ ತಟ್ಟಿದ ಪೋದು ಒಡಿಲ್ದ ಮಾಡ ಅವನಾಗ ನಮ್ಮ ಮೂರು ಬಯಲುಕರೆತ ವಾಸು ಮೇಸ್ತ್ರಿ ಇದು ಮಾಡಿದ್ರಿ 6 ಸಾರಣದ ಕೆಲಸ ಮೇಸ್ತ್ರಿ ಕೆಲಸ 6 ಮೇಸ್ತ್ರಿ ಕೆಲಸ ಮಲ್ತೊಂತಿನಾರು ಸಾರಣದ ಕೆಲಸ ಮಲ್ಪನಾಗ ಸಿಮೆಂಟೆಡ್ ಒಂಜಿ ಗಣಪತಿನ ಮೂರ್ತಿ ಮಲ್ತೀರ ಪೀಠ ಮಲ್ತದೆ ಪೀಠದ ಮಿತ್ತು ಗಣಪತಿನ ಮೂರ್ತಿ ಮಲ್ತದ ಅಂಡ ಮಗಳು ಬಜಾಗ ಸಂಬಳ ಕೊರ್ರೆಗೆ ಅಂಕಲ್ ಅಮ್ಮೆಲ್ಲ ಕೇಶವಪ್ಪಗೆಲ್ಲ ಪೋನಕ ಮೂರ್ತಿ ಉಂಟು ಮೂರ್ತಿ ಮಲ್ಪುನಪುರ ಗೊತ್ತಿತ್ತಂಡೆ ಇಜ್ಜಿ ಗೊತ್ತಿತ್ತು ಖಾಲಿ ಮೇಸ್ತ್ರಿ ಬೇಲೆ ಮಲ್ತೆ ಗೊತ್ತಿತ್ತಿಲ್ಲ ಐಕ್ ಮೂರ್ತಿ ಮಲ್ತಿನ ಸೂರ್ಗು ಮಗಲ ಆಶ್ಚರ್ಯ ಮೂರ್ತಿ ಮಲ್ಪರೆ ಮಾಡ್ತಿದ್ದ ತರಿಕ ದಾಯಿ ಮೂರ್ತಿ ಮಲ್ತ ಅಂದ್ಕೊಂಡೇಕ್ ಯಾನ್ ಇಲ್ಲಬೋದು ಒಣಸ್ ಮಲ್ಪನಾಗ ಗಣಪತಿನ ಕೆಲ ಸಿತ್ತು ಬರುಂಡು ಆ ಗಣಪತಿನ ತೂಕಿನೇ ಅಂಕ್ ನಿಂಗಲ್ ಗಣಪತಿ ಯಕ್ಷಗಾನ ಮುಖ್ಯ ಅತ್ತ ಐಕಾದ ದೇವ್ರ ಬುದ್ಧಿ ಕೊರಿಯದು ಏನು ಮಲ್ತೆ ಅಂದ್ಕೊಂಡೆ ಐಕ್ ಬೊರ್ಚಿಡಕ್ಕೆ ಪುವೆ ಆ ಬೊಡ್ಚಿ ಅಂತ ಉಪ್ಪಡು ಪಂದು ಮಗಳು ಇರಲ್ಲ ಕಾರಣದಂತೆ ಒಂದು ಮೇಸ್ತ್ರಿನ ಕೈಟ್ ಗಣಪತಿನ ಮೂರ್ತಿ ಅವರೇ ಸಾಧ್ಯ ಐಕ್ ಮೆಂಕಲ್ನ ಬಲ್ತಾಡ ಬೊಕ್ಕ ಕೇಶವಪ್ಪ ಇಲ್ಲಿ ವೇದಮೂರ್ತಿ ಆದಿತ್ತನ ಕೃಷ್ಣಾಸ್ ಭಟ್ರು ನಡಕ್ಬೋದು ಇಂಚಂಚ ಆತಡು ದಾನ್ ಮಲ್ಪೊಂಡು ಕೇಳು ಐಕ್ ಅದೇ ಮಲ್ದಿನಿಂದ ಅಂಡ ನಿಮಗೆ ಪುನ್ ಬಡ್ಚಿ
ಉಪ್ಪಡು ಇತ್ತು ನನ್ನ ಪೂಜೆ ಮಲ್ಪಡುತ್ತಾ ಮೂರ್ತಿ ತಿನ್ನೋಡಕ್ಕೆ ಪೂಜೆ ಮಲ್ಪಡುತ್ತಾ ಈಗ ಅರ್ಬಂಡರಿಗೆ ಶನಿವಾರ ಎಂಕಲ್ ನಿಗೆ ಎಂತೆಲ್ಲ ಕೂಡುವರಲ್ಲ ತಾಣ ಮೊದಲು ಮತ್ತೆ ಆ ಪುಣ್ಯಲ್ಲ ಅದಾಗ ನೀವು ಒಂಜಿ ಪೂಜೆ ಮಲ್ತು ಬಿಡ್ಲಿ ಶನಿವಾರದ ಅಂದು ಬೊಕ್ಕ ಹೆಚ್ಚ ಪೂಜೆ ಪಡುತ್ತಂಡ ಗಣಪತಿ ದಾನೆ ಗಣಪತಿ ಬತ್ತು ಕುಲ್ಲುದೇನ ದಾನೆ ಅಲ್ಲ ಎತ್ತಂಡ ದೋಷ ಉಂಟವು ಅಂದ್ಕೊಂಡರಿಗೆ ಐಕೆ ಅಂಕಲ್ ಗಣಪತಿ ಪೂಜೆನ ವಾರ ಮಲ್ತು ಅಂತಾರೆ ಪೂಜೆ ಮಲ್ತು ಅಂತ ತಾಳ ಮೊದಲೇ ಮಲ್ತು ಅಂತ ಈ ರೀತಿ ಗಣಪತಿ ದೇವರ ಅಲ್ಪ ಉದ್ಭವ ಇತ್ತೆ ಶುರುವಾದ ಏತ್ ಸಮಯ ಏತ್ ವರ್ಷ ಪೂಜೆ ಪುರ ಸುಮಾರು ವರ್ಷ ಸುರುಟು ಅಂಕಲ್ ಪೂಜೆ ಪಟ್ಟದಿದ್ದು ಸುರುಟ್ಲಾಗತ್ತ ಮಲ್ತಂದ್ರಲ್ಲ ಅಂಕಲ್ ಅಣ್ಣ ಮೂರ್ತಿ ಪೂಜೆ ಮಲ್ತು ಸುರು ಮಲ್ಪರೆ ಅಲ್ಪನ ಇಸುಡು ಬೊಕ್ಕ ಅವು ಮಣ್ಣದ ಮೂರ್ತಿ ಅತ್ತೆ ಸಿಮೆಂಟ್ದವೇ ಮೂರ್ತಿ ಆಡ್ಬಕ್ಕ ಅವು ಅವಡ್ ಬೊಕ್ಕ ಅವು ಬೊಡಿಲ್ದ ಮಾಡು ಹಾಳಾವರೆ ಶುರು ಮಾಡು ಹಾಳಾವರೆ ಶುರು ಹಾಕಿನೇ ಅವು ಬಡ್ತಿ ಅಂಕಲ್ ಬೇತೇನೆ ಒಂಜಿ ಕಟ್ಟೋಣ ಮಲ್ಪುಗ ಅಂದ್ ಮಾಡಿದ್ರೆ ಆಲೋಚನೆ ಮಲ್ತ ಕಟ್ಟೋಣ ಮಲ್ಪನಾಗ ಅಂಕಲ್ ಪೂಜೆ ಮಲ್ತು ಅಂತಿನ ಸ್ಥಳನು ಗಿಲ್ಪೊಡುಂದಂಡ ದಾನಿ ಮಲ್ಪುನು ವರನೆ ಅಂಕಲ್ ಗಿಲ್ಪರೆ ಪೂಜತ್ತ ಮಾಡಿದ್ರೆ ಕಲ್ಯ ಗೋಪಾಲ ಭಟ್ರನ ಗೆಲ್ಲತ್ತದು ಅರುಳ ಪ್ರಶ್ನೆ ದೀಪ ಅರುಳ ಪ್ರಶ್ನೆ ದೀಪನ ದಿನದಾಗ ಅರ್ಕೊಂಡ್ರೆ ಅವು ನಿಗಲ್ದೀತಿನಂತ ಗಣಪತಿ ಬತ್ತು ಕುಲ್ಲುದೀನಿ ಐಟ್ಲಾದ ನಿಗಲು ಓವು ಮಲ್ಪು ಅರ್ಡಲ್ಲ ಗಣಪತಿಗೆ ಒಂಜಿ ಗರ್ಭಗುಡಿ ಬೇತನೇ ಮಲ್ಪು ಗರ್ಭಗುಡಿ ಶುರು ಮಲ್ತದ ಅವಡ್ ಬೊಕ್ಕ ನಿಗಲು ಓವು ಕೆಲಸ ಮಲ್ಪುವಾರ ಊರ ಬತ್ತಕೊಂಡು ನಿಗಲೆ ಅಂದ್ ಬತ್ತಂಡು ಅರುಡ ಪ್ರಶ್ನೆ ಐಕ್ ಅಂಚನೆ ಗಣಪತಿನ ವಿಸರ್ಜನೆ ಮಲ್ತದ್ದು ಬೇತೆ ಗರ್ಭಗುಡಿ ಮಲ್ತ ಅಂಕಲ್ ಅವು 2000 ಒಂಜನೇ ಇಸ್ವಿ ಗರ್ಭಗುಡಿನ ಬೇತೇನೆ ಮಲ್ತದೆ ಗಣಪತಿನ ಪಂಚಲೋಹದ ಗಣಪತಿನ ಸ್ಥಾಪನೆ ಮಲ್ತದೆ ಕಲ್ಯ ಗೋಪಾಲಕೃಷ್ಣ ಭಟ್ರೆ ಸ್ಥಾಪನೆ ಮಲ್ತೀನಿ ಮತ್ತು ವಿಧಿವಿಧಾನ ಮಾತ್ರ ಸ್ಥಾಪನೆ ಮಲ್ತದೆ ಅವಡು ಒಕ್ಕ ಪೂಜೆ ಮಲ್ಪರೆ ಹೆಸರು ಮಲ್ತಾನೆ ಕಾರಣ ಮತ್ತೆ ಗರ್ಭಗುಡಿ ಬೇತೇನೆ ಉಂಡು ಜಾಗ ಬುಡ್ದು ಸಂಘ ಉಂಡು ಅವು ಮಲ್ತು ಪೂಜೆ ಮತ್ತೆ ಮಲ್ತು ತಾಳ ಮೊದಲೇ ಒಂದು ಮತ್ತೆ ನಡು ಆಟ ಪೂರ ಒಂದುಂಡು ಅದಾಗ ಅಂಕಲಿಗೆ ಸಂಘಕ್ಕೆ ಮಸ್ತ್ ಜನ ಕೆಲವು ಸೇರಿಯರು ಅವಡು ಬೊಕ್ಕ ಕೆಲವು ಜನ ಜಗದೀಶ್ ಪೈ ಬೊಕ್ಕ ಸಂಜೀವ ಮಡಿವಾಳ ಬೊಕ್ಕ ಮೇರೆ ಕನ್ನಡ ಪಂಡಿತರು ರಾಮಕೃಷ್ಣರಾವ್ ಬೊಕ್ಕ ಮಸ್ತ್ ಜನ ಕೆಲವು ಒಟ್ಟಿಗೂ ಅಶೋಕ್ ಪೈ ಬೊಕ್ಕ ರಮೇಶ್ ಆಚಾರ್ಯ ಅಂದು ಪೂಜೆ ಪುರ ಈ ದೇವರನ್ನ ಒಂದಕ್ಕೆ ಪೂಜೆ ಪುರ ಎಂಚ ಬರೋದಿತ್ತು ಪೂಜೆ ಹಬ್ಬಗ ಎಂಕಲು ವಾರ ಒರಿಯೋರನ ಪೂಜೆ ಅಂತ ಮಾಡಿ ಸರದಿ ಪ್ರಕಾರ ಮಲ್ತವಂತ ಆಗಲ್ಲ ಖರ್ಚಿಡು ಒರಿಯೋರನ ಖರ್ಚಿಡು ಒಂದಿನ ಪೂಜೆ ಅಂಡ್ ಅವಡ ಬೊಕ್ಕ ಎಂಕಲ ಪೂಜೆ ನಡೆದುತ್ತೇನೆ ಬೇತೆ ಮತ್ತು ಪೂಜೆ ಬರೆಸರು ಮಾಡಿ ಪರಕೆ ಬಂಡ್ತಿನಾಗಲ್ಲ ಮತ್ತು ತಾರಾಯಿ ಒಲಿದಿನ ಪುಣ್ಣೊಂದು ಬಣ್ಣದ ಪರಕೆ ಬಂಡ್ತಿನ ಎತ್ತ ಪೇರ್ಗೋರು ಪೂಜೆ ಪರಕೆ ಬಂಡ ಅಂದ್ ಬೊಕ್ಕ ಕಡ್ಲು ಬಣ್ಣಲ್ಲಿ ಮೀನು ಸಿಕ್ಕೂಜೆ ಬಂದು ಆಗಲ್ಲ ಮತ್ತೆ ಪರಕೆ ಬಂಡ ಮಾಡ್ತಾರೆ ಪರಕೆದ ಆಗಲೇ ಪರಕೆ ಬಂಡೆ ಆತನ ಆಯ್ನೈಕ ಅದು ಹಗಲು ಅಗಲ ಪೂಜೆ ಬರೋ ಶುರು ಮಾಡಿ ಅದನ್ನ ಹಗಲ್ನ ಪೂಜೆ ಬರ್ರೆ ಪಾಸಿ ನಡ್ಬೇಕ ಎಂಕಲೇ ಪೂಜೆದ ಅವಕಾಶ ಸಿಕ್ಕಿಜಿ ತೆಗೆದ ದಿನ ವಾರ ಒಂಜಿ ಪೂಜೆ ಮಲ್ಪುನು ಅಂಡ ಅಥವಾ ಐನು ಪೂಜೆ 10 ಪೂಜೆ ಅದಕ್ಕೆ ಎಂಕಲ್ ಪೂಜೆ ಬೂಸುಂಡು ಅಂಡ ಪೂಜೆ ಪರಕೆ ಎಂಕಲ್ ಬಂಡ ಎಂಕಲ್ ಬೇತೇನೆ ಪೂಜೆ ಕೊರೊನುತ್ತಾರೆ ಕಾಯಂ ಸರದಿ ಪ್ರಕಾರ ಪೂಜೆ ಇಜ್ಜಿ ಇಂಚ ನಡತೊಂದು ಅವಡ ಬೊಕ್ಕ ಒಂದು ಬಿಲ್ಡಿಂಗ್ ಮಲ್ಪೊಂಡು ಹಾಲ್ ಅವು 4ನೇ ಇಸ್ವೀಡು 4ನೇ 1ನೇ ಇಸ್ವೀಡು ಗಣಪತಿ ಗರ್ಭಗುಡಿ 4ನೇ ಇಸ್ವೀಡು ಒಂದು ಮಲ್ತೀನಿ ಅವು ಮಲ್ಪನಾಗ ಅಂಕಲ್ ಚಿಕ್ಕಮೇಳ ತಿರುಗಿಯ ಚಿಕ್ಕಮೇಳ ಆ ಕಂಟಿನ್ಯೂ ಮಾಡಿದ 24 ದಿನ 24 ಕಡೆಗೆ ಹೋಗ್ತಾರೆ ಹೊಸ ದಿನ 24 ದಿನ ತಿರುಗಾಟ ಮಾಡಿದ ಅಪಘಾತ ಕಾಲೋಡಿ ಕಲೆಗೆ 1.5 ಲಕ್ಷ ರೂಪಾಯಿ ಮುಟ್ಟ ಮಲ್ಲ ಅಮೌಂಟ್ ಮಾತೆರ್ಲ ಎಡ್ಡೆ ಹುರುಪುಡು ದುಡಿದ ಅಂಕಲ್ ಆಯ್ತು ಅದು ಕಡೆಗೆ ಪೋತಾರ ಪಂಡ ನಮ್ಮ ರಾಜ್ಯ ಬುಡ್ದು ಪಿದೈ ರಾಜ್ಯ ಪೋತಾರ ರಾಜ್ಯಕ್ಕೆ ಪಿದೈ ಅಪ್ಪಗ ಪೋತುಜಿ ಈ ತಿರುಗಾಟೋಡು ಆಯ್ನ ಸಂಪಾದನೆ ಬಿಲ್ಡಿಂಗ್ ಮಲ್ತಾನೆ ಚಿಕ್ಕ ಮೇಳ ಮಾತ ವರ್ಷ ಪ್ರತಿ ನಡತೊಂತಾನೆ ಬೊಕ್ಕೊಂದು ಸಮಯ ಅಂಕಲ್ ಮೂಲೆ ತಿರುಗುಡಂತ ಬೊಂಬೈಗೆ ಒಂಜಿ ಪೋತ ವರ್ಕ ಮಾಡಿದೆ
ಬೊಂಬೈಗೆಲ್ಲ ಚಿಕ್ಕ ಮೇಳ ತಿರುಗಾಟ ಮೇಳ, ಪೋಯ್. ಬೊಂಬೈಡ್ಲೊಂದು 10 ದಿನ ತಿರುಗಾಟ ಮಲ್ತದ್ದು ಎಲ್ಲ ಜನಗಳ ಜನಮನ್ನಣೆ ಪಡೆದದೇ ಬೈದ್ರು ನಮ್ಮ ಸಂಘ ನಮ್ಮ ಊರದ ಪುದರನು ಎಡ್ಡೆ ಹತ್ತಡು ಅಂದು ಮಣ್ಣದಾಗಲ್ಲ ಮತ್ತು ಬೊಂಬೈದಾಗಲ್ಲ ಪುಗಾಳ್ದೇರಿಗೆ ಉಗರ್ದರ್ ಅಂಡ್ ಅವಡು ದುಂಬು 85ನೇ ಇಸ್ವಿಡು ಸಿಲ್ವರ್ ಜೂಬ್ಲಿ ಮಲ್ತ ಅಂಕಲ್ ವಿಜೃಂಭಣೆ ಮಲ್ದ ಒಂದು ಮೂಜಿಂತ ಕಾರ್ಯಕ್ರಮ ಮಲ್ತದ್ದು ಯಕ್ಷಗಾನ ಗೋಷ್ಠಿ ಯಕ್ಷಗಾನ ವೈವಿಧ್ಯ ಆಟ ಪೂರ ಮಲ್ತದ್ದು 25 ವರ್ಷನು ಗೌಜಿ 40 ಜನ ಹಿರಿಯ ಕಲಾವಿದರನ್ನ ಎತ್ತದ ಸನ್ಮಾನ ಮಲ್ದ ಸನ್ಮಾನ ಯಕ್ಷಗಾನದಾನೆ ಅಂದ ಮಲ್ದ ಬೊಕ್ಕ 7ನೇ ಇಸ್ವಿಡು ಸುವರ್ಣ ಮಹೋತ್ಸವ ಮಲ್ದ ಸುವರ್ಣ ಮಹೋತ್ಸವಡು ಜೋಡಾಟ ಮಲ್ತದ್ದು ಆ ಸರಿಲ್ಲ ಮೂಜಿಂತ ಕಾರ್ಯಕ್ರಮ ಮಲ್ದ ಮುದ್ದಿಂತ ಕಾರ್ಯಕ್ರಮ 25ನೇ ವರ್ಷ ಎಲ್ಲ ಗೌಜಿದ್ ಮಲ್ತಾರೆ 50ನೇ ವರ್ಷ ಎಲ್ಲ ಗೌಜಿದೆ ಮಲ್ತಾರೆ ಅಂದ ಬೊಕ್ಕ 10ನೇ ವರ್ಷ 10ನೇ ವರ್ಷದ ವಜ್ರ ಮಹೋತ್ಸವನ್ನೆಲ್ಲ ಜೋಡಾಟ ಮಲ್ತದ್ದು ಮುಜ್ಜಿಂತ ಕಾರ್ಯಕ್ರಮ ಮಲ್ತದ್ದು ಇಂಗ್ಲ ಪೊರ್ಲೋಡು ಮಲ್ತದ ಮಲ್ತಾರೆ ಅಂದು ಇತ್ತೆ ಒಂದು ಕಟ್ಟಡ ಒಂಜೆ ಪುನಶ್ಚೇತನ ಆ ಒಂದು ಸಮಯ ಅಧ್ಯಕ್ಷ ಸ್ಥಾನ ಏರ್ಪುರಿ ಅಧ್ಯಕ್ಷ ಸ್ಥಾನೋಡು ಗರ್ಭಗುಡಿ ಆ ಒಂದು ಪನಗ ಶೇಖರ್ ಸಾಲಿಯನ್ ಆರು ಅಧ್ಯಕ್ಷರಾದಿತ್ತಾರೆ ಬೊಕ್ಕ ಸಭಾಂಗಣವನಾಗ ಶಶಿಧರ್ ರಾಮೀನ್ ಅಧ್ಯಕ್ಷರಾದಿತ್ತಾರೆ ದುಗ್ಗಪ್ಪ ಕಾರ್ಯದರ್ಶಿ ಆದಿತ್ತಾರೆ ಅವು ಅಂದು ಅವು ಆ ಸಮಯಡು ಭಾರಿ ಕೆಲಸ ಪೊರ್ಲೂರು ನಡತದೆ ಬಂದ್ರೆ ಜವಣೇರು ಮತ್ತು ಒಟ್ಟು ಸೇರಿಯರು ಜವಣೇರ್ನ ಕೂಟ ಈಚೆಲ್ಲ ಗಟ್ಟಿ ಉಂಡು ಜವಣೇರ್ನ ಕೂಟ ಆಯ್ತು ಅದು ಎಡ್ಡ ರೀತಿಡು ಮಲ್ತೊಂದು ಬೋಡು ಅವು ಬೊಕ್ಕ ಮಿತ್ತದ ಮಾಳಿಗೆ ಎಡ್ಲ ಆಂಡು ಮಲ್ತಡೆ ಇತ್ತೆಲ್ಲ ಪುರ ಯಕ್ಷಗಾನ ಪುರ ಅಂಚನೆ ನಡತೊಂದು ಯಕ್ಷಗಾನ ಪೂರ ಅಂಚನೆ ನಡತೊಂದು ಶನಿವಾರ ನಡತೊಂದಿತ್ತಿನ ವಾರ ನಡತೊಂದಿನ ಯಕ್ಷಗಾನ ವಾರ ಇತ್ತಿನ ಯಕ್ಷಗಾನ ಒಂದು ಕಡಿಮೆ ಆಗ್ತದೆ ಪೂಜೆ ಉಂಡು ಪೂಜೆ ನಡಪುಂಡು ಪೂಜೆ ಮಸ್ತ್ ಬರ್ಪುಂಡು ಪೂಜೆ ಒಂದೊಂದು ದಿನ 20-25 ಪೂಜೆ ಎಲ್ಲ ಬರ್ಪುಂಡು ಒಂದೊಂದು ದಿನ 4 ಆಜಿ ಬರ್ಪುಂಡು ದೇವರನ ಕಾರ್ಣಿಕ ಅಂಚನೆ ಒಂದು ನಡತೊಂದು ಜನಕ್ಲೆಗ್ ಪೂರ ಎಡ್ಡೆನೆ ಮಲ್ತದ ಒಂದೇ ದೇವರ ಬೊಕ್ಕ ದುಂಬು ಎಂಕಲ್ ಅನ್ನ ಸಂತರ್ಪಣೆ ಇತ್ತಜಿ ಒಂದು 2-3 ವರ್ಷ ಒಡ್ಲಾಗೈತ ಎಂಕಲ್ನ ವಾರ್ಷಿಕೋತ್ಸವದ ದಿನ ಅನ್ನ ಸಂತರ್ಪಣೆ ಸಮೇತ ಮಲ್ತೊಂದಿಲ್ಲ ಎಂಕಲ್ ಕಾರಣದಾನಿಂದ ವಾರ್ಷಿಕೋತ್ಸವದ ದಿನ ಫೆಬ್ರವರಿ 1 ಶನಿವಾರ ಬರ್ಪೇನೆ ಐಕ್ಲ ಒಂಜಿ ಕಾರಣ ಉಂಡು ಐಕ್ಲ ಒಂಜಿ ಎಂಜಿನೊಂದು ಉಂಡ ಅಬುಲೆ ನೆರ ಕರೆಕ್ಟ್ ಇತ್ತಿನ ಒಂಜಿ ಮೊಗವೀರಗೂ ಮೀನು ದಾಲತ್ತಿಗೆ ಬೋಟ್ರು ಮೀನು ದಾಲದ ಅಂತಿನದಾಗ ಬತ್ತು ಕೈ ಮುಗಿದು ಎಂಕ್ ಮೀನು ಎಡ್ಡೆ ಬೂರ್ನಂದ ಏನು ಅನ್ನ ಸಂತರ್ಪಣೆ ಪಂಡಿಗೆ ಆರನ ಬೋಟಿಗೂ ಮಾಂಜಿ ಅಂಜಲ್ ಮತ್ತು ಬರಾಬರಿ ಬೋಟಿಗೆ ಒಂದೇ ದಿನಟಾರಿಗೆ ಎತ್ತೋ ಲಕ್ಷದ ಮೀನು ಆತನಿಗೆ ಅವು ಪಂಡಿನ ಪ್ರಕಾರ ಯಾರು ಅನ್ನ ಸಂತರ್ಪಣೆ ವಾರ್ಷಿಕೋತ್ಸವದಾನಿ ಅನ್ನ ಸಂತರ್ಪಣೆ ಕೊಡ್ತಾರೆ ಅದ್ರ ಒರಿಜಿನ ಖರ್ಚಿಡೆ ಅನ್ನ ಸಂತರ್ಪಣೆ ಕೊಡ್ತಾರೆ ಅವ್ರ ಬೊಕ್ಕ ಪ್ರತಿ ವರ್ಷ ಎಲ್ಲ ಅನ್ನ ಸಂತರ್ಪಣೆಗೆ ಅನ್ನ ದೇಣಿಗೆ ಉಂಡು ಕೊರೊಂದುಲ್ಲ ಬೇರೆ ಜನರೆಲ್ಲ ದೇಣಿಗೆ ಮಾಡುದು ಕಾಂಪಿಟೇಷನ್ ಆಟ ಅಂದ್ಮಂಡ ಉದ್ಯಾವರಡೊಂದು ಕಾಂಪಿಟೇಷನ್ ಆಟ ಗೊತ್ತಾಗಿತ್ತು ಸೆಕೆಂಡ್ ಪ್ರೈಸ್ ಸಿಕ್ಕುದು ನಕಲೆ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನದ ಉದ್ಯಾವರ ಬೊಕ್ಕ ಕಿಜೂರು ಕುತ್ಪಾಡಿ ಒಂಜಿ ಆಟ ಪೋತ ಐಟ್ ಎಂಕಲ್ ಹಾಸ್ಯಗಾರ ಒಂಜಿ ಫಸ್ಟ್ ಪ್ರೈಸ್ ಹೋಯ್ತದೆ ಬೇತೆ ಪ್ರೈಸ್ ಬೈಜೆ ಬೆಸ್ಟ್ ಆಕ್ಟರ್ ಬೊಕ್ಕ ಕೋಟಗೂ ಒಂಜಿ ಕಾಂಪಿಟೇಷನ್ ಪೋತಂದಿಲ್ಲ ಕಾಂಪಿಟೇಷನ್ ಫಸ್ಟ್ ಪ್ರೈಸ್ ಬರ್ತದೆ ಕರ್ಣಾರ್ಜುನ ಕಾಳಗ ಕರ್ಣನ ಶಿಷ್ಯನೇ ಗೋಪಾಲನ್ ಮನೆ ಮಾಡ್ತೇನೆ ಫಸ್ಟ್ ಬೈದು ಫಸ್ಟ್ ಕ್ಲಾಸ್ ಮಾಡಿದ ಕರ್ಣನ ಪಾತ್ರ ಆಗಲ ವೈಯಕ್ತಿಕ ಬಹುಮಾನ ಸಿಕ್ಕಿದ್ದೇನೆ ಬೊಕ್ಕ ಕೆಲವು ಹಾಸ್ಯಕ್ಕೂ ಸಿಕ್ಕಿದ್ದೇನೆ ದಿವಸವೂ ಸಿಕ್ಕಿದ್ದೇನೆ ಬೊಕ್ಕ ಪರ್ಯಾಯ ಪಾಲಕಗಳದ್ದು ಎಂಕಲ್ನಾಗೆ ಫಸ್ಟ್ ಪ್ರೈಸ್ ಕೊಡ್ತಾರೆ ಸುಮಾರು ಕಡೆ ಕಾಂಪಿಟೇಷನ್ ಬೊಕ್ಕ ಮುರಹಣಿ ಇಂಚು ಉದ್ಯಾವರದಾಗ ಮೊಗಲ್ನ ಕಿಜೂರು ಸಂಘದಾಗ ಅದೆಲ್ಲ ಕಾಂಪಿಟೇಷನ್ಗೆಲ್ಲ ಪೋತಂಗಿಲ್ಲ ಐಟೆಂಕಲ್ಲೇ ಸೆಕೆಂಡ್ ಪ್ರೈಸ್ ಹೋಯ್ತು ಅಂಚನಿಗಲ್ನ ಯಕ್ಷಗಾನ ಮಂಡಳಿ ಮಸ್ತ್ ಕಡೆಗೆ ಹೋದು ಯಕ್ಷಗಾನ ಕೊಡ್ತಾರೆ ಚಿಕ್ಕಮೇಳದ ಕಾರ್ಯಕ್ರಮ ಕೊಡ್ತಾರೆ ಅದೇ ಅಂಚನೆ ಯಾಂತೆರಿದಿನ ಮಟ್ಟಿಗೆ ಈ ಒಂಜಿ ಗಜಾನನ ಯಕ್ಷಗಾನ ಕಲಾ ಸಂಘಗ್ ಕರ್ನಾಟಕ ರಾಜ್ಯದಲ್ಲಿ ಕೂಡ ಜಿಲ್ಲಾ ಪ್ರಶಸ್ತಿಲ ತಿಕ್ಕಿದಂಡು ಪನ್ಪಿನ ಒಂಜಿ ಕೇಂದ್ರ ಪಡೆ ಐತ ಬಗ್ಗೆ ಪನ್ಪಂಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಎಂಕಲಿಗೆ ತಿಕ್ಕಿದಂಡು ಅವೇನು ಎಂಕಲ್ನ ಸಂಘಕ್ಕೆ ಗೆತ್ತೊಂಟಾರೆ ಎಂಕಲ್ ಗೆತ್ತೊಂಟ ಸಂತೋಷೋಡು ಅವು ಎಂಕಲ ಸಂಘೋಡು ಅವು
ಮೇಮಂಟ ಉಪ್ಪು ಮುಂಡು ಅಂದು ಒಂಜಿ ಪೆರ್ಮೆದ ವಿಷಯ ಸಂತೋಷದ ವಿಷಯ ಬೊಕ್ಕ ಕೃಷ್ಣಪುರ ಮಠೋಟ್ಲ ಎಂಕಲಿಗೆ ಸನ್ಮಾನ ಸಿಕ್ಕದನು ಸನ್ಮಾನಕ್ಕೆ ತಂದ ಕೃಷ್ಣ ಮಠ ಉಡುಪಿ ಉಡುಪಿಡು ಬೊಕ್ಕ ಬೇತಗಟ್ಟಲ ಮತ್ತು ಅಮೂಲ್ಪಾಡಿ ಸಂಘದ ಗಟ್ಟಲ ಎಂಕಲ್ಲಿ ಪ್ರಶಸ್ತಿ ಸಿಕ್ಕದನು ಸಂಘದ ಲೆಕ್ಕಗೂ ಅಂಚ ನಿಗನ ಯಕ್ಷಗಾನ ಕಲಾ ಮಂಡಳಿ ಮಸ್ತ್ ಕಡಿಟ್ಟು ಪುದರ್ಲ ಪ್ರಶಸ್ತಿ ಎಲ್ಲ ನಿಗಲ್ನ ಮಟ್ಟೆಲಿಗೆ ಬತ್ತು ಸೇರ್ತದೆ ಅದೇ ಬೊಕ್ಕ ಆಯ್ತು ಮುಟ್ಟು ಎನ್ನ ಬೊಕ್ಕ ವೈಯಕ್ತಿಕ ಪ್ರಶಸ್ತಿ ಮಸ್ತ್ ಕಟ್ಟಿಟ್ಟು ಸಂಘದಲ್ಲಿ ಇರ್ತದೆ ಸನ್ಮಾನ ಮಲ್ದೇರು ವೈಯಕ್ತಿಕ ಪ್ರಶಸ್ತಿ ವೈಯಕ್ತಿಕವಾದ ಯಕ್ಷಗಾನ ಕಲ್ಪದಿನೇಕ ಅದು ಪಡು ಒಂಜಿ ಸಂಘನು ಸಂಘೋಡಿ ಇತ್ತು ಪೊರ್ಂಬುದಿನೇಕ ಸಿಕ್ಕದನೆ ಇತ್ತೆ ಸುರೂಪು ಇರ್ಪಂಡರೆ ವೆಂಕಯ್ಯ ಭಾಗವತರು ನಿಗಲಿಗೆ ಗುರುಕುಲದ ಬತ್ತದ ಕಲ್ಪಯರ ಅಂತ ಅಂಚ ಟೋಟಲ್ ಏತ್ ಜನ ಈ ಒಂಜಿ ಸಂಗೋಡು ಗುರುಕುಲ್ನ ಒಂಜಿ ಜಾಗೇನು ಪಡೆದಿರು ಅಂದು ವೆಂಕಯ್ಯ ಭಾಗವತರು ತೀರ್ಪೋಯರು ನೋಡ್ಬೇಕ ವೆಂಕಯ್ಯ ಭಾಗವತರನ್ನ ತಾನು ಯಾನೆ ಗುರುಕುಲ ಅಂತ ಕೆಲಸ ಮಾಡ್ಕೊಳ್ತೀನಿ ಯಾನೆ ಕಲ್ಪ ಅಂತ ಎಂಕಲ್ಲ ಅಣ್ಣೇರು ಶುರು ಮಲ್ತೀನಿ ಅಂಡ ಬಿಡ್ಬೇಕ ಯಾನೆ ಕಲ್ಪದ್ದು ಯಾನೆ ಗುರುವಾದ ಇಂತ ಅವಿಡ್ಬೇಕ ಕೆಲವು ಮಸ್ತ್ ಸಮಯ ಯಾನೆ ಇತ್ತೆ ಅವಿಡ್ಬೇಕ ದುಗ್ಗಪ್ಪ ಇರುವತ್ತೇರು ದುಗ್ಗಪ್ಪ ಇರುವತ್ತೇರು ಯಾರು ಬೂರ್ಡು ತೀಯರು ಕಲ್ತದ್ದು ಪೋಯಿನಾರು ಪಿದ ಉರುಡು ಮತ್ತು ಪಿದ ದೇಹ ಮಾತಿತ್ತೇರು ಪರ ಉರುಡುತ್ತೇರು ಅವಿಡ್ಬೇಕ ಬತ್ತಿನಾರು ಎಂಕನ ಸಂಘಕ್ಕೆ ಬತ್ತೇರಿ ಕಾರಣ ಚಿನ್ನದ ಮಂಡ ಅರೆಗೆ ಸ್ಕೂಲ್ ಡೇ ಏನು ಪ್ರಾಕ್ಟೀಸ್ ಕೊರ್ದು ಆಟ ವೇಷ ಮಲ್ಪದೇನು ಅವೇ ಗುರ್ತೋಡು ಬರ್ತದೆ ಯಾನ ಈ ಸಂಘಕ್ಕೆ ಬತ್ತ ಸೇರಿ ಸೇರಿ ಅವು ಆ ಯಕ್ಷಗಾನದ ಅಭ್ಯಾಸ ಉಂಡರೆ ಅವು ಕೇಂದ್ರ ಮತ್ತು ಆರೇ ಗುರು ಅದನ್ನು ಮಾಡ್ತಾರೆ ಎಂಕಾತಾಗ ಹೆಚ್ಚಾಗಿ ಕೂಡುಜಿ ಐಕಂದ ಆರಡನೆ ಮಲ್ಪ ಅಂದ್ ಎರಡ ಕೇಳುತ್ತೆ ಇಂಚೆಂಚಿನ ಎಂಚ ಮಲ್ಪೊಡು ಎಂಚ ಮಲ್ಪೊಡು ಕೇಳುತ್ತೆ ಏನು ಇಂಚೆಂಚ ಪಣ ಅವಡು ಬೊಕ್ಕ ಜಯಂತ್ ಕುಮಾರ್ನ ಲೆತ್ತನೆ ತೋನ್ಸೆ ಜಯಂತ್ ಕುಮಾರ್ ಲೆತ್ತನೆ ಅರನ ಇಟ್ಟಲ ಮಲ್ತಡೆ ಅಂದು ಪ್ರಸ್ತುತ ಆರು ತೀರ್ಪೋಯಿ ನೋಡೋಕ ರತ್ನಾಕರಾಚಾರ್ಯ ಎನ್ನ ಯಕ್ಷಗಾನ ಗುರುಲಾರೆ ಅಂದ ಸುರುತ ಯಕ್ಷಗಾನ ಗುರುಕುಲು ಕೇಶವ ಸರ್ ಆಡ್ಬಕ್ಕ ಎಂಕಲೆಗೆ ಇತ್ತೆ ಎಂಕನ ಉದ್ಯೋಗ ಕಲ್ಪ ಒಂದು ಪುನರ್ ರತ್ನಾಕರಾಚಾರ್ಯ ಅರೆಡ ಯಕ್ಷಗಾನ ತರಬೇತಿ ಮಲ್ತೊಂದು ಉಂಟು ತರಬೇತಿ ಹಿಡಿತ ಯಕ್ಷಗಾನದ ಹಿಮ್ಮೇಳದ ಒಂಜಿ ತರಬೇತಿ ಕೊರಲ್ಲ ಏನು ಮಾಡ್ತು ಪಡೊಂದುಲ್ಲ ಹಿಮ್ಮೇಳ ಎಂಕಲ್ನ ಇಟ್ಟಿಚೆ ಜಿ ಕಡಮೆ ಎನ್ನ ಕಾಲೋಡು ಯಾನ್ ಭಾಗವತಿಗೆ ಮಲ್ತದೆ ಎನ್ನ ಶಿಷ್ಯರನ್ನಗಲ್ನೇ ಚೆಂಡೆ ಮೊದಲೇ ಬಾರಿಸೋದು ಅತಿಥಿ ಕಲಾವಿದರಾಗಲಿ ಏರ್ಲಾದ ಅಂತ ಆಟ ಮಲ್ತಂಗೆ ಹಿಮ್ಮೇಳ ಪೂರ ಎಂಕಲ್ನವೇ ವೇಷಲ್ಲ ಎಂಕಲ್ನವೇ ಪೂರ ಎಂಕಲ್ನ ಮೊದಲೆಲ್ಲ ಎಂಕಲ್ನವೇ ಮಲ್ತ ಅಂಡ ಇತ್ತ ಮಾತ್ರ ಐಕೆ ಹಿಮ್ಮೇಳದ ಒಂಜಿ ಅಭ್ಯಾಸದ ಕೊರ್ಲೆ ಸರಿ ಮಲ್ಪುಲೆ ಯಕ್ಷಗಾನ ಸಂಘ ಪಂಪಿನವು ಗಟ್ಟಿ ನನ್ನ ದುಂಬುದ ಜೋಕುಲೆಗ್ ಇತ್ತೆ ಯಕ್ಷಗಾನ ಕಲ್ತೊಂದುಲೇರು ಮಸ್ತ್ ಕಡಿಟ್ ನಮ್ಮ ತುಪ್ಪ ಶಾಲೆಡ್ ಒಂಜಿ ಯಕ್ಷಗಾನ ಉಂಡೆ ವಾರ್ಷಿಕೋತ್ಸವದ ಸಂದರ್ಭಡ್ ಇತ್ತೆ ಕಲ್ಪುನ ಜೋಕುಲೆಗ್ ಮಂಡ ಕೆಲವು ಜನ ತಪ್ಪು ಅಭಿಪ್ರಾಯ ಉಂಟು ಯಕ್ಷಗಾನಕ್ಕೆ ಪೂರ್ಣದಂಡ ಬಡ್ಡಾಪೇರು ಜೋಕುಲು ಎಂದ್ ಮಾಡಿದೆ ಅವು ತಪ್ಪು ಜಗನ್ನದ ಯಕ್ಷಗಾನೋಡು ಭಾಷಾ ಶುದ್ಧತೆ ಬರ್ಪುಂಡು ನಿರರ್ಗಳ ಪಾತ್ರನ ಬರ್ಪುಂಡು ಬೊಕ್ಕ ಸಭಾಕಂಪನ ಪೋಪುಂಡು ಸ್ಟೇಜ್ ಫಿಯರ್ ಅಂದೆ ಬೊಕ್ಕ ಕನ್ನಡ ಸ್ವಚ್ಛವಾದ ಕನ್ನಡ ಬರ್ಪುಂಡು ಬೊಕ್ಕ ಈ ಭಾಷಾ ಶುದ್ಧತೆ ಸ್ವಚ್ಛ ಕನ್ನಡ ಬೊಕ್ಕ ದೈಹಿಕವಾದ ಬಡ್ತಿನ ವ್ಯಾಯಾಮ ತಿಕ್ಕು ಐಟಾದ ಜನಕುಲು ಜೋಕುಲು ಯಕ್ಷಗಾನ ಕಲ್ತಿನ ಜೋಕುಲು ಯಾಪಲ ಪೂರುಜಿಯರು ಎನ್ನ ಅಭಿಪ್ರಾಯನೇ ಪಣಪಿನಂಡ ಏನು ಯಕ್ಷಗಾನ ಸೇರುಜಿಂದಂಡ ಇನಿಕಲ ಓದು ಬರ ದಾಂತ ಇತ್ತದ್ವೆ ಅಂದೆ ಹೆಂಗೆ ಎಲ್ಲ 5ನೇ ಕ್ಲಾಸ್ ಕಲ್ತೇನೆ ಅವು ಈ ಕನ್ನಡದ ಅಭ್ಯಾಸ ಯಕ್ಷಗಾನದ ಅಧ್ಯಯನ ಈ ಕನ್ನಡಡು ಮೊಗಲ SLC ಮುಟ್ಟ ಪೋ ಮುಟ್ಟ ಏನು ಕನ್ನಡಡು ಕನ್ನಡದ ಟ್ಯೂಷನ್ ಕೊಡೋದು ಮೊಗಲ ಪಂಡಿತ್ ಯಕ್ಷಗಾನ ಕನ್ನಡ ಪಂಡಿತಿರುತ್ತೆ ಆರು ಒವು ಗೊತ್ತಾಚಿಡ್ಲ ಕನ್ನಡ ಪಂಡಿತಿರಾರು ಗೊತ್ತಾಚಿಡ್ಲ ಮೊರಡ ಪಂಡಿಪೇನೆ ಹೋಗು ನಿನ್ನ ಅಪ್ಪನ ಹತ್ರ ಕೇಳಿ ಬಾ ನಾಳೆ ಹೇಳ್ಬೇಕು ನನಗೆ ಅಪ್ಪನಿಗೆ ಗೊತ್ತುಂಟು ಐಕ ಕಾರಣ ಯಕ್ಷಗಾನ ಮಸ್ತ್ ತೆರೆಯೊಂದಿತ್ತಾರೆ ಹೊಸ ವಿಚಾರಣ ಅದು ಪಡು ಅತ್ತ ನಮ್ಮ ಪೌರಾಣಿಕದ ಬಗ್ಗೆ ಅದು ಪಡು ಜಾತ್ ಮಾಹಿತಿ ಸಿಕ್ಕೋಡು ಅದೇ ಅಂಚದ ನಮ್ಮ ಹುಷಾರಪ್ಪ ಬಡ್ಡ ಪೂಜ ಐಟದು ಎಲ್ಲ ಯಕ್ಷಗಾನ ಜೋಕುಲನ್ನು ಸೇರ್ಪಡೆ ಅಂಚದು ಎನ್ನ ಸಬ್ಸ್ಕ್ರೈಬರ್ ನಗಲ್ಲ ಆಯ್ನಾತನಿಗಲು ಯಕ್ಷಗಾನಗೂ ನಿಕಲ್ಲ ಜೋಕುಲೇನು ಸೇರ್ಪಾಲೆ ಅಂತ ಪನೊಂದಿಲ್ಲ ಅದೇ
ಇತ್ತೆ ನಿಗಲ್ನ ಗರ್ಭಗುಡಿ ಆಂಡ್ ಪುರ ಆಂಡ್ ದೇವೇರೇನು ನಿಗಲ್ ಗರ್ಭಗುಡಿ ಪ್ರತಿಷ್ಠಾಪನೆ ಮಲ್ತಾರೆ ಪಂಚಾಲವಾದ ಒಂಜಿ ಮೂರ್ತಿಂದಿಯಾರೆ ಐಕ್ ಪೂಜೆ ಮಲ್ಪೊಡತೆ ಸುರೂಕು ಏರು ಪೂಜಾರಿ ಆದಿತ್ತೇರ್ ಇತ್ತೆದ ಒಂದೆಟ್ ಏರುಂಡೆ ರಗನ ಬಗ್ಗೆ ಒಂಜಿ ಗರ್ಭಗುಡಿ ಪಂಚಲೋಹದ ಮೂರ್ತಿ ಪ್ರತಿಷ್ಠೆ ಮಲ್ತಿನ ಬೊಕ್ಕ ದಿನೇಶ್ ಆಮೀನ್ ಏನು ಮಾಡಿದೆ ಆಯ್ ವಾರದ ಶನಿವಾರದ ಪೂಜೆ ಆಯ್ ಆ ಜನ ಮಲ್ಪು ಬೊಕ್ಕ ಸಂಕಷ್ಟಿಗೆ ಒಂದು ಪೂಜೆ ಉಂಟು ಕಾಂಡೆ ಪೂಜೆ ಬಯ್ಯಾಗ ಪೂಜೆ ಉಂಟು ಸಂಕಷ್ಟದಾನೆ ಆ ಸಂಕಷ್ಟಿ ಪೂಜೆಯನ್ನು ಜನಾರ್ದನ ಕರ್ಕೇರ ಅಂತ ಮಾಡಿ ಆರು ಮಲ್ತೊಂದು ಅವು ಸಹ ಕಾಯಂ ಹಗಲೇ ಮಲ್ತೊಂದಲ್ರಿ ಇದ ಮುಟ್ಟಲ್ಲ ಬೇತೆ ಬದಲಾವಣೆ ಆತಿಗೆ. ಓಕೆ ಇತ್ತೆ ಯಕ್ಷಗಾನ ಬುಡ್ದು ತಾಳಮದ್ದಲೆ ಬುಡ್ದು ನಿಗಲ್ನ ಒಂಜಿ ಸಂಘಡು ವಾವಾ ನಮನಿದ ಸಾಮಾಜಿಕವಾದ ಕಾರ್ಯಚಟುವಟಿಕೆ ಆಗ್ತದೆ. ಚಟುವಟಿಕೆ ಅಂದ್ರೆ ಸಂಘಡು ಪ್ರತಿ ವರ್ಷಲ ಬಯಲಾಟದ ಸಂದರ್ಭಡು ಶಾಲೆಡ್ ಎಡ್ಡೆ ಮಾರ್ಕ್ ಎತ್ತಿನ ಜೋಕು ನನಗೆ ಎತ್ತದು ಸುಬ್ಬಪ್ಪ ಬೆಳ್ಚಾಡ ಬೊಕ್ಕ MP ಕೋಟೆಯ ಸ್ಮರಣಾರ್ಥ ಸ್ಕಾಲರ್ಶಿಪ್ ವಿತರಣೆ ಉಂಟು ಕೊರೊಂದುಲ್ಲ ಬೊಕ್ಕ ಅಂಚನೆ ಸ್ವಾತಂತ್ರ್ಯ ದಿನ ತಾನಿ ಶಾಲೆದ ಅಂಗನವಾಡಿ ಜೋಕುಲೆಗ್ ಬೊಕ್ಕ ಶಾಲೆದ ಜೋಕುಲೆಗ್ ಮತ್ತು ಸಿಹಿ ತಿಂಡಿ ವಿತರಣೆ ಸ್ವೀಟ್ಸ್ ಪುರ ಅಂದ್ ಮಲ್ತೊಂದುಲ್ಲ ಬೊಕ್ಕ ವಾರ್ಷಿಕವಾದ ಗಣಹೋಮ ಸಾಮೂಹಿಕ ಗಣಹೋಮ ಆಪುಂಡು ಆ ಸಂದರ್ಭಡು ಕದಿರು ವಿತರಣೆ ಎಲ್ಲ ಮಲ್ತೊಂದುಲ್ಲ ಈಗ ಕೊರೋನಾ ಸಮಯ ಕೊರೋನಾ ಬತ್ತಿನ ಸಮಯಡು ಅಶಕ್ತರ್ನಗಲೆ ಮಾತ ಆಹಾರದ ಕಿಟ್ ವಿತರಣೆ ಮಲ್ದ ಸಂಘದ ಲೆಕ್ಕುಡು ಅಂಚನೆ ಯಾನ್ ಕೇಂದ್ರ ಪಡೆಯದಾದ ಬಣ್ಣ ಅನಾರೋಗ್ಯ ಎತ್ತಿನಗಲಿಗೆಲ್ಲ ಸಹಾಯ ಮಲ್ದ ಸದಸ್ಯರನಾಗ ಬೊಕ್ಕ ಪಿದಾಯ್ದಾಗೆಲ್ಲ ಅಶಕ್ತ ಕಲಾವಿದರಿಯರ್ಲ ಪಿದಾಯ್ದಾಗ್ಲಿತ್ತಲ್ಲ ಅಗಲಗೆಲ್ಲ ಸಹಾಯ ಮಲ್ದ ಬೊಕ್ಕ ಆಗಸ್ಟ್ 15ನೇ ತಾರೀಕು ದಾನಿ ಸ್ಥಾಪಕರ ದಿನಾಚರಣೆ ಅಂದ್ಬಿಟ್ಟು ಮಲ್ತೊಂದುಲ್ಲ ಆಗಸ್ಟ್ 15 ಸ್ಥಾಪಕರ ನಾನಿ ವಿವಿಧ ರೀತಿಯ ಚಟುವಟಿಕೆ ಚಿಕ್ಕ ಮೇಳ ಮಲ್ಕೊಂಡು ಅವರ ಪೂತಗೋಲ್ ಮಲ್ಕೊಂಡು ಅವರ ತಾಳ ಮೊದಲೇ ಮಲ್ಕೊಂಡು ಅವರ ಬಯಲಾಟದ ಕಾರ್ಯಕ್ರಮ ಮಲ್ಕೊಂಡು ಇತ್ತೆಲ್ಲ ನಡ್ಕೊಂಡು ಇತ್ತೆ ನಮಕ್ ಈ ಒಂಜಿ ಗಜಾನನ ಯಕ್ಷಗಾನ ಕಲಸಂಗದ ಬಗ್ಗೆ ಟಾವಡು ಅತ್ತದ ಈ ಒಂಜಿ ಮುಲ್ಪೊಂಜಿ ಉದ್ಭವಾತಿನ ಗಣಪತಿ ದೇವರನ ಕಾರಣಿಕದ ಬಗ್ಗೆ ಟಾವಡು ಒಂಜಾತ್ ಮಾಹಿತಿ ಕೊರಿನಂಚಿತಿನ ಇರೆಗ್ ಧನ್ಯವಾದ. ನಮಸ್ಕಾರ. ಇತ್ತೆ ನಮ್ಮೊಟ್ಟಿಗೂ ಈ ಒಂಜಿ ಗಜಾನನ ಯಕ್ಷಗಾನ ಕಲಸಂಗೋಡು ದೇವರನ ಫೋಟೋದೀದ್ ಸುರೂತ್ತ ಏತ್ನೇ ಇಸವಿಡು ಅವು 58ನೇ ಇಸವಿಡು ಖಾಲಿ ಒಂಜಿ ಫೋಟೋನು ದೀದು ಪೂಜೆ ಮಲ್ದಿನಂಚಿತಿನ ಪ್ರಥಮ ಅರ್ಚಕೇರುಲ್ಲೇರು ವಿಠಲ್ ಸಾಲಿಯನ್ ನಮಸ್ತೆ ಅಂಚೆನೆ ನಿಗಲ್ ತೂದುಪ್ಪರ್ ಈ ಒಂಜಿ ಪೂತಕೋಲ್ಲ ಇಂದು ಕ್ರಾಫ್ಟ್ ಮಲ್ದಿನಾರು ಅವು ಪಂಡ ಜಸ್ಟ್ ನಿಗಲೆಗ್ ತೋಜಪಾರೆಗ್ ಬೋಡದು ಅಂಡ ಒಂದು ಪೂತಕೋಲನ್ನು ಪಸೊಂದು ಆ ಕಾಲೋಡು ಸುರುಕು ಪೋತಿನಾರು ಈರೆ ಅತೆ ಸುರುಕು ಆಪಗ ಈರೆಗ್ ಏತ್ ಪ್ರಾಯ ಆದಿತ್ತು ಅದಾಗ ಜಾಸ್ತಿ ಒಂಜಿದಲ್ಲ 15 ವರ್ಷದ ಉಳ ಬಂದದ್ದು ಒಟ್ಟು ಏತ್ ಜನ ಪೂತಕೂಲ್ 4 ಜನ ಒಂಜಿ ಸುಂದರ ಬೊಕ್ಕೊಂಜಿ ಟಿ ಗೋಪಾಲ್ ಬೊಕ್ಕೊಂಜಿ ಭೋಜಪ ಸಾಲ್ಯನ ಮೆಗ್ಗೆ ಗೋಪಾಲ ಸಾಲ್ಯನು ಯಾನು ಇಂಕೊಳೊಂಜಿ 4 ಜನ ಎರಡನೇ ಭೋಜಪ ಸಾಲ್ಯ ವಿದ್ಯೆ ಕಲ್ದಿಲ್ಲ ಆ ವಿದ್ಯೆ ಕಲ್ತದ ಉಪ್ಪನಾಗ ಅವೇ ಒಂಜಿ ನಮ್ಮ ವಿದ್ಯೆನೊಂಜಿ ಇಲ್ಲದಲ್ಲ ಹಿಡಿದು ಒನ್ನತ್ತು ಪಿದ ಒಂಜಿ ಪ್ರದರ್ಶನ ಮಲ್ಪುಗನ್ಪಿನ ಚಿಕ್ಕ ಪೂತಕೋಲ್ ಬತ್ತುಗ ಇತ್ತೆ ಚಿಕ್ಕ ಮೇಳ ಅಂಚೋಂಡ ಅಂಚೆ ದುಂಬುಗು ಪೂತಕೋಲ್ ಬಸೊಂದು ಇಲ್ಲ ಬೋದು ಮಾರನೇ ಮಾಡಿ ಹೊರಂಬಜಿನ ಮಾತ್ರ ಘಟ ಮಲ್ತಂದು ಒಂಜಿ ಅರ್ಥ ಬಂಪಿನತೆ ಅದನ್ಪುಲ ಬೊಕ್ಕ ಅರ್ಥ ಪದ ಪಂಡದ ಅರ್ಥ ಬಂಪಿನ 4 ಜನ ಇತ್ತಲ್ಲ 4 ಕುಲ್ಲೊಂದು ಪೋದು ಪೂತಕೋಲ್ ಕುಲ್ದೊಂದು ಐಟು ಸಿಕ್ಕಿನ ಬಂಡವಾಳ ದೇವಸ್ಥಾನ ದೇವಸ್ಥಾನಗೆ ಅಂಚ ಆ ಟೈಮ್ಡು ಖಾಲಿ ಹೊರಮ ಇಂಥ ತಿರ್ಗಾಟ ಮಲ್ದಿನ ಮಾರನ మీద ಹೊರಬದಿನಕ್ಕೆ ಮಾತ್ರ ತಿರ್ಗಾಟ ಮಲ್ತು ಸುರೂಟ ಪಕ್ಕ ಆಟ ಮತ್ತು ಮಲ್ತದ ಮತ್ತು ಎಂಕಲೆ ವಿದ್ಯೆ ನಲ್ಪುನ ವಿದ್ಯೆ ಸಿಕ್ಕೋದು ನಲ್ಪುನ ವಿದ್ಯೆ ಸಿಕ್ಕಿಗೆ ಪೂತಕೋಲ್ ಕೈದು ಮಲ್ತದು ಚಿಕ್ಕ ಮೇಳನ್ನು ಮಲ್ತೀವಿ ಈ ಚಿಕ್ಕ ಮೇಳ ಮತ್ತು ಸಾಯಂಕಾಲ ಮತ್ತು ಕೆಲವು ಜನ ಇತ್ತೆ ಜೋಕಲಾಟಿಗಳು ಯಾರ್ಲತ್ತೆ ಬೊಕ್ಕ ಅಂಜ ಪಂಚಾನಂದಿತ್ಯಾರ ಬೊಕ್ಕ ವಾಸು ಪೂಜಾರಿ ಬೊಕ್ಕ ಸದಾಶಿವೇಂದ್ರ ಬೊಕ್ಕ ತಿಮ್ಮಪ್ಪ ಸಾಲ್ಯಾನ ಆನಂದ ಸಾಲ್ಯಾನ ಎಂಕಲ ಇಂಚ ಮತ್ತು ಚೇಂಜ್ ಮಲ್ತೊಂದು ವೇಷ ಮತ್ತು ಮಲ್ತೊಂದು ಚಿಕ್ಕ ಮೇಳ ಅಂತ ಟೈಮ್ ಮಾಡಿ ಎಂಕಲ್ ಸಂಘದ ಉಲಾಯ್ಡ್
ಜನಂದು ಎಂಕಲ್ ಮಲ್ದು ಜಾಟ ಆಯ್ಬೋದು ನೆಲ್ಲ ಪೂಜೆ ಭಾಗವತಿಗೆ ಕೆಲವು ಸರ್ತಿ ಸಂದರ್ಭ ಎಂಕಲೆ ಪದ ಅಂತಿರೋದಂದ್ರೆ ಎಂಕಲೆ ಮಧ್ಯ ಎಂಕಲೆ ಗ್ರೂಪ್ದೆಲ್ಲ ಇದೆ ಇಗುಲ ಪೂರ ಕಲ್ದಾರ್ ಒಂದಂತೆ ಅದು ಮಲ್ಲ ಸಂಗತಿ ಅಲ್ಲ ಎಂಟೆಂದು ಓದ್ತೀನಿ ಎಂಟೆ ಪ್ರೋತ್ಸಾಹ ಕೊಡ್ತೇವೆ ಹೊಸ ಇಂಚ ಜಾಬಕ್ಕೆ ಮತ್ತೆ ಮಲ್ತು ಹೋಗ್ತಾರೆ ಸರಿ ಒಂದು ಟೈಮ್ ಬಿಡು ಸದಾ ಸಿಗಲ್ಲ ಸದಾ ಇವಂದ ಬಕ್ಕ ಮಂಜಪ್ಪ ಅಂಚನಂದರು ಅದು ಅದ ಒಂದು ಟೈಮ್ ಬಿಡು ಏರ್ಲ ವೇಷ ಅಲ್ಪರೆ ಏನು ಚಿಕ್ಕ ಬೇಡ ಐಕ್ ಕೇಶವ ಅವ್ರಮ್ಮ ಕಂಟಿನ್ಯೂಸ್ ಏರ್ ಮಲ್ತಾರೆ ಆಗಲ್ಲ ಪಾಠ ಕಾಲೇಜು ಸ್ವಲ್ಪ ಸಂಗೊಳ್ಳಿ ಬಂದೆ ಅಂಚಾಗಲಿ ಎರಡು ಮದುವೆ ಒಬ್ಬ ಎಲ್ಲ ಕಂಟಿನ್ಯೂ ಇಂಚೆಲ್ಲ ಮತ್ತೆ ಅದು ನಡೆದು ಮತ್ತೆ ಗಮ್ಮತ್ತು ಮತ್ತೆ ಮಲ್ ತೋತೆ ಸ್ಟಾರ್ಟ್ ಆರಂಭಡೆ ಮಲ್ಪನಾಗ ಒಂಜಿ ನೆತ್ತಡು ಕಲೆ ಇಲ್ಲಾಡ ಅಪ್ಪ ಹೆಜ್ಜೆ ಮಲ್ತೋತಲ್ಲಾಗ ಒಂಜಿ ಭಕ್ತಿಗೆ ದೇವರು ಸುರ್ಲತ್ತವು ఇంకా దిక్కులు పుల్లర కాండి అంబి పూజದು ಚಾ ತಿಂಡಿ ಮತ್ತು ಹೊರತ್ತೋಳು ಪುಲ್ಲರ ಪಲಾರದ ಲೆಕ್ಕಲೆ ಚಾ ತಿಂಡಿ ಮತ್ತೆ ಮೂರಿರ್ತೀನಿ ಅಂಕಲ ಮಧ್ಯಾಹ್ನ ಹೋಗು ಅಲ್ಲಿ ತಲೆಗೆ ಮೇಕ್ ಮೀದು ಅಟ್ಟಿಲ್ಲ ಅನ್ಕೊಂಡು ಮಡಿಟೆ ಅಂದು ಆತು ನೆಕ್ಸ್ಟ್ ಟೈಮ್ ಮಲ್ತೋತಲ್ಲ ಅಪ್ಪ ಅನ್ನ ಬಲಂತ ಹಾಕ್ತಾನೆ ಉಪ್ಪು ತರಕಾರಿ ಕಾಯ್ಪು ಅಂಚೆ ಯಾವ ಮಧ್ಯಾಹ್ನ ಒಣ ಸ್ವಲ್ಪನೇ ತಲೆಗೆ ಮೇಕ ಮೀದು ವಿಜಯ ಪೂಜೆ ಹೊಲ್ ತಂದಿತ್ತೆ ಬೊಕ್ಕ ಬೊಂಬಾಯಿ ಪಾಯ ಊರು ಮತ್ತು ಮುರ್ತ ಬರುತ್ತೆ ಬಾರಿ ಸೋಲ್ತಾಗ ಬೊಂಬಾಯಿ ಬಾಯಿ ನಡ್ಬೇಕ ಇನ್ನು ಮುಟ್ಟೋಗಲ್ಲ ಸಂಘದಾಗ ಬರ್ಪೆ ಬಕ್ಕ ವೈಟ್ಲ ಯಾರು ಭಾಗವಹಿಸಿದ ದಿನ ಅಜ್ಜಿ ಪಟ್ಟೆ ಅದನ್ನ ದೂರ ಇಡಲ್ಲ ಕಟ್ ಮಾಡಿಡಲ್ಲ ಅಂದು ಅಂತೂ ಸಣ್ಣ ನೆನಪಿನ ಒಂಜಿ ಅಭಿಮಾನ ದಿವೊಂದು ಆ ಗಣಪತಿನ ಒಂಜಿ ನನ್ನವರಿಕೆ ಮಲ್ತೊಂದು ಬರೋದು ಒಂದು ಓವೇ ಕಾರ್ಯಚಟುವಟಿಕೆಗಳ ಗಣಪತಿ ದೇವರೆಂದು ಗಣಪತಿನೇ ಇಂಚೋದು ಮತ್ತೆ ಕೇನೊಂದುಲ್ಲೆ ಅದು ಪೂರ ವಿಷಯ ಮತ್ತೆ ಪೂರ ಕೇನೊಂದು ಪುಯಾನು ಬೋರ್ ಮಲ್ತಕ್ಕೆ ಇಂಕ ಒಂದ ಸದಸ್ಯರ ಓಲ ಸಿಕ್ಕಿರ ಆಗಲ್ಲ ಮತ್ತೆ ಕೇನೊಂದು ಪುಯ ಹಂಗದ ಏಳಿ ಏನು ಮತ್ತೆ ಪಣೊಂದು ಪುಯರು ಅಂಚನೆ ಪ್ರಸ್ತುತವಾದ ಆರುಲ್ಲೆರತೆ ಅಧ್ಯಕ್ಷರು ಅರ್ನ ಬಗ್ಗೆ ಬಂದಿನ ಸಸಿದಾರ ಅಧ್ಯಕ್ಷರು ಬಕ್ಕ ಅರ್ನ ಜೊತೆಟು ಈ ದುಗ್ಗಪ್ಪ ಮೆಂಡ ನೃತ್ಯ ಅಗಲ್ಲ ಇರುವರ್ನ ಒಂಜಿ ಎನ್ನ ಅನುಭವ ಬೋಧಿನ ವಿಷಯ ಪಂಪಿನಾಂಡ ಅಗಲ್ಲ ಇರುವರ್ನ ಒಂಜಿ ಸಾಧನೆ ಸಂಘದ ಗರ್ಭಗುಡಿಲ್ಲ ಆಂಡು ಎದುರು ಹಾಲ್ ಆಂಡು ಅಂಚನೆ ಮಿತ್ತಡ್ಲ ಮತ್ತಮ್ಮ ಸಸ್ಯದಾರನ ಅಧ್ಯಕ್ಷ ನೋಡಿ ಮಿತ್ತದ ಹಾಲ್ ಆಂಡು ಅದು ಎಡ್ಡೆ ಒಂಜಿ ಇಂಪ್ರೂವ್ ಮಲ್ತಂಪು ಬಾರಿ ಒಂಜಿ ಖುಷಿ ಉಂಟು ಸಂಘದ ಬಗ್ಗೆ ಕೇಂದ್ರ ಖುಷಿ ಪಂಡ ಎಂಕಲು ನಡ್ತಿನ ಸಹಿತ ಲೆಕ್ಕ ಅಜ್ಜನ ನಡ್ತಿನ ತಾಯಿ ಎಂಕಲ್ ನೀರು ಬೈತೋತ ಆ ತಾಯಿಗೂ ಆ ತಾಯಿ ಸದ್ಯ ಬೆಳವಣಿಗೆ ಅನ್ನೋದು ಬಾರಿ ಒಂದು ಖುಷಿ ಇರೋದು ಅವೇ ಒಂದು ಸಂತೋಷ ಬೊಕ್ಕದಲ್ಲ ಇಂಚೆನೆ ದುಂಬುಕೋನ ಹಾಡು ಅವಿ ಅಂಚೆ ನಾನು ಹೋಗಲ್ಲ ನಡಪ್ಪ ಹಾಡು ಓಕೆ ಧನ್ಯವಾದ. ತುಯರು ತೊಟ್ಟಂ ಬಡಾನಿಡಿಯೂರುಡುಪ್ಪುನ ಚಿತ್ತಿನ ಶ್ರೀ ಗಜಾನನ ಯಕ್ಷಗಾನ ಕಲಾ ಸಂಘ ಎಂಚ ಸ್ಥಾಪನೆ ಆಂಡ್ ಗಣಪತಿ ದೇವರನ ಒಂಜಿ ಉದ್ಭವ ಎಂಚ ಆಂಡ್ ಪನ್ಪಿನ ಕಾರಣಿಕದ ಕಥೆನು ಕೇಂಡರು ಇಂಚನೆ ಎಂಕುಲು ಪೂಜೆ ಪುರ ಆದ್ ಎಡ್ಡೆಡೆ ಪ್ರಸಾದನು ಪನ್ನೊಂದು ಪುರ ಪ್ರಸಾದ ಪುರ ಕೊರಿಯರು ಆ ಪ್ರಸಾದನು ಗೆತ್ತೊಂದು ಎಂಕ ನಿಲ್ಲಗ ಪೋಯ ಇಂಚಿನ ನನ್ನ ಒಂಜಾತ್ ಎಡ್ಡೆಡ್ಡೆ ಜಾಗುಗು ಪೋದು ಅಲ್ಪದ ಕಾರಣಿಕದ ಕಥೆದಾದೊಂಡ ಅವೆನ್ ಯಾನ್ ತೆರಿಪಾವನ ಒಂಜಿ ಪ್ರಯತ್ನನು ಮಲ್ಪೆ ಎಂದು ಪನ್ನೊಂದು ಎನ್ನ ಚಾನಲ್ ತುಡದ ಬಲ್ಪುನು ತೂವೊಂದು ಪ್ಲೇ ಈ ಒಂಜಿ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಒಂದು ಆತಂಡು ಪಂಡದು ಎನ್ನೊಂದು. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲಾ. ಬಾಯ್ ಬಾಯ್.